ನಮಸ್ಕಾರ ವೀಕ್ಷಕರೇ, ಕಂಬಳಬೆಟ್ಟುದ ಭಟ್ರನ ಮಗಲ್ನೊಟ್ಟಿಗೂ ಒಂಜಿ ಪಾತೆರ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನ್ ಗೌತಮ್ ಶೆಟ್ಟಿ. ನಿಕ್ಲೆಗ್ ಪೂರ ಗೊತ್ತುಪ್ಪುನಂಚಿನ ವಿಚಾರಣೆ ಕರಿನ ಕೆಲವೊಂಜಿ ತಿಂಗೊಳದಿಂಚಿ ಒಂಜಿ ಭಾರಿ ಬಂಗಬತ್ತು ಮಲ್ತಿನಂಚಿನ ಒಂಜಿ ಹೊಸಬೇರ್ನ ಪ್ರಯತ್ನ ಆಯ್ನಂಚಿನ ಒಂಜಿ ಕಂಬಳಬೆಟ್ಟು ಭಟ್ರನ ಮಗಲ್ ಪನ್ಪಿನಂಚಿನ ಚಿತ್ರ ರಿಲೀಸ್ ಆದುಂಡು. ಕರಾವಳಿಯಾದ್ಯಂತ ಈ ಒಂಜಿ ಪಿಕ್ಚರ್ ರಿಲೀಸ್ ಆದುತ್ತೆ ಯಶಸ್ವಿ ಆದ ಬಲ್ತೊಂದುಪ್ಪು ನಾವು. ಸೊ ಈ ಒಂಜಿ ಸಂದರ್ಭಡು ಈ ಒಂಜಿ ವಿಶೇಷ ಅನುಭವನು ಅತನಾಡ ಅಕ್ಲಿಗೆ ದಾದಾಪುರ ಆವೊಂದುಂಡು ಟೀಮ್ ಹೆಂಚೊಂಡು ಜೋಶ್ ಹೆಂಚೊಂಡು ಈ ಪೂರ ಒಂಜಿ ವಿಚಾರದ ಬಗ್ಗೆ ಅಕ್ಕಲ್ನ ಒಂಜಿ ಅನುಭವವನ್ನು ಪಟ್ಟೊಂಡ್ರೆ ನಮ್ಮ ಟೀಮ್ ಪಂಡ ಕಂಬಳಬೆಟ್ಟು ಭಟ್ರನ ಮಗಲ್ ಚಿತ್ರತಂಡ ಎಂಕಲ್ನ ಒಟ್ಟಿಗೂ ಉಂಡು. ಸೊ ಕಾರ್ಯಕ್ರಮಕ್ಕೆ ಯಾನು ಅಕ್ಲೇನು ಎದ್ಕೊಂಡೊಂದುಲೆ ನಮ್ಮೊಟ್ಟಿಗೆ ಪುನಃ ಬಿನ್ನೇರು ಸುರುಕುಲೇರು ಈ ಒಂಜಿ ಪಿಕ್ಚರ್ದ ಡೈರೆಕ್ಟರ್ ಶರತ್ ಎಸ್ ಪೂಜಾರಿ ಬಗ್ಗ ತೋಟ ಸರ್ ಸ್ವಾಗತ ಇದೆ ಕಾರ್ಯಕ್ರಮ. ಅಂಚನೆ ಈ ಒಂಜಿ ಚಿತ್ರದ ಪ್ರೊಡ್ಯೂಸರ್ ಏನಂಚಿನ ರೊನಾಲ್ಡ್ ಮಾರ್ಟಿ ಸರ್ ಲವ್ಲೇರ್ ಸರ್ ಹಿರೇಗ್ಲ ಸ್ವಾಗತ. ಅಂಚನೆ ಈ ಒಂಜಿ ಚಿತ್ರದ ಒಂಜಿ ಪ್ರಧಾನ ಭೂಮಿಕೆಡ್ ಅಭಿನಯ ಮಂತದ್ದು ಇತ್ತೆ ಮಾತೇನಲ್ಲ ಒಂಜಿ ಮನೆಗೆ ಗಿಂದುದುಪ್ಪುನಂಚಿನ ನಟಿ ಐಶ್ವರ್ಯ ಆಚಾರ್ಯಲ ಅಂಕಲ್ನೊಟ್ಟುಗುಲೇರು ಸರಿ ಮೇಡಮ್ ಹಿರೇಗ್ಲ ಸ್ವಾಗತ. ಎಸ್ ಇತ್ತೆ ಮಾತೆರಗಳ ಗೊತ್ತುಪ್ಪಲೇಕನೇ ಚಿತ್ರ ಯಶಸ್ವಿಯಾದ ಬಲ್ತೊಂದುಂಡು. ಸೊ ವೀಕ್ಷಕರೇ, ನಿಖಿಲ್ನ ಈ ಒಂಜಿ ಚಿತ್ರದ ಬಗ್ಗೆ ನಿಖಿಲ್ನ ಒಂಜಿ ಅಭಿಪ್ರಾಯಲೇನು ಪಟ್ಟೊನೊಲಿ ಅಂಚನೆ ದಾದಾಪುರ ಉಂಡು ಪನ್ಪನೇನು ನಿಖಿಲ್ನ ಕೇನೊಲಿ ಅಂಚನೆ ನಿಖಿಲ್ನ ಅಭಿಪ್ರಾಯನು ಪಟ್ಟೊಂಡ್ರೆ ಎಂಕಲ್ಗೆ ಕಾಲ್ ಮಂತದ ಪಾತಿರೊಲಿ ಎಂಕಲ್ನ ಫೋನ್ ನಂಬರ್ ಟಿವಿದ ಸ್ಕ್ರೀನ್ ಮಿತ್ತು ಬರೋನುಂಡು. ಸೊ ನಿಖಿಲ ಪಾತಿರೊಲಿ ಪೊನೊಂದು ಏನತ್ತೆ ಟೀಮ್ ದೊಟ್ಟುಗು ಪಾತಿರ ಪೋಂದುಲ್ಲೆ. ಎಸ್ ಯಾನು ಸುರುಕು ಡೈರೆಕ್ಟರ್ ಎರಡನೇ ಸ್ಟಾರ್ಟ್ ಎಂಚೊಂಡು ಆಲ್ರೆಡಿ ರಿಲೀಸ್ ಆತಂದು ಮಾತಿರಲ್ಲ ಎಡ್ಡೆ ಒಂಜಿ ರೆಸ್ಪಾನ್ಸ್ ತಿಕ್ಕೊಂದು ಉಪ್ಪು ನಾವು ಮಾತಿರಲ್ಲ ಪಿಕ್ಚರ್ ಎಡ್ಡಂಡು ಪನ್ಪುನ ಪಾತಿರನೇ ಪನೊಂದುಲ್ಲೆ ತುಳು ಚಿತ್ರ ರಸಿಕರ್ತನ ಚಿತ್ರ ಪ್ರೇಮಿ ಉಪ್ಪು ಎಂಚ ಆವೊಂದುಂಡು ಇರೆಗೆ ದಾದ ಫೀಲ್ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ನಿಜಂಡಲ ದಯಪಂಡಾಗ ಒಂಜಿ ಫುಲ್ ಟೀಮ್ ದ ಎಫರ್ಟ್ ಉಂಡು ನೆಟ್ ಒಂಜಿ ಫ್ರೆಶ್ ಕಾನ್ಸೆಪ್ಟ್ ಉಂಡು ತುಳು ಚಿತ್ರರಂಗ ಒಂಜಿ ಹೊಸ ಒಂಜಿ ಕಾಣಿಕೆ ಅಂತ ಬನೋಲಿ ಅಂಚ ಆ ಒಂಜಿ ಮಾತೆಲ್ಲ ಪನೊಂದುಲ್ಲೇರು ಅಂಚನೆ ಮೆಸೇಜಸ್ ಪೂರ ಬರೋದುಂಡು. ಇದು ಮುಟ್ಟ ಇಂಚಿನ ಈ ಟೈಪ್ ದ ಸಿನಿಮಾ ಇದು ಮುಟ್ಟ ಬೈದಿಜ್ಜಿ ಕ್ವಾಲಿಟಿ ಆಫ್ ವರ್ಕ್ ಬೊಕ್ಕ ಸಿನಿಮಾಟೋಗ್ರಫಿ ಆಡ್ ಪ್ರತಿಯೊಂಜಿ ಕ್ಯಾಟಗರಿ ಇಡ್ಲ ಒಂಜಿ ಮಸ್ತ್ ಮೆಸೇಜಸ್ ಫೋನ್ ಕಾಲ್ಸ್ ಪೂರ ಬರೋದುಂಡು. ತೂಯಿನಾಕುಲು ಪೂರ ಮಸ್ತ್ ಖುಷಿ ಆತೇರು. ಸೊ ಮಾತೆರೆಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಅಂತ ಅನ್ಪೇನ್. ಎಸ್ ಪ್ರೊಡ್ಯೂಸರ್ ಸರ್ ಬಾರಿ ಮಲ್ಲ ಒಂಜಿ ಬಂಗಾಳ ಬೇಲೆ ಪನೊಲಿ ಈ ಒಂಜಿ ನಿರ್ಮಾಣ ಮಲ್ಪನಂಚಿ ನಾವು ಮಂತದಾರ್ ಇತ್ತೆ ರೆಸ್ಪಾನ್ಸ್ ದಾದ ನಾವು ಮಸ್ತ್ ಖುಷಿ ಆವೊಂದುಂಡು. ಕೋಡೆಡ್ ಎಡ್ಡೆ ಪಾಸಿಟಿವ್ ರೆಸ್ಪಾನ್ಸ್ ಬರೋದುಂಡು. ಮಾತ ಕಡೆ ಎಟ್ಲ ಶೋ ಎಡ್ಡೆ ನಡ್ಸೊಂದುಂಡು. ನನಾತ ಜನಕ್ಕಲು ಬರೋದುಲ್ಲೇರು ಅಂಚದು ಮಸ್ತ್ ನೆಟ್ಟುಲ್ಲ ಖುಷಿ ಇಟ್ಟುಲ್ಲ ನನಾಯ್ತು ಜನಕ್ಕಲು ನಾ ನಿರೀಕ್ಷೆಡುಲ್ಲ ಮಾತೆರ್ಲ ಬರ್ತದೆ ಪಿಕ್ಚರ್ ತೂಲೆ ಬಂದು ತೂಪೇರ್ ಪನ್ಪನ ಒಂಜಿ ವಿಶ್ವಾಸ ಉಂಟು. ನಮ್ಮ ಹೀರೋಯಿನ್ ಮಟ್ಟ ಬರ್ತದೆ ಏಂಚೊಂಡು ಇರ್ನ ಜೋಶು ಅತ್ನಾಂಡ ಒಂಜಿ ರೆಸ್ಪಾನ್ಸ್ ಇರ್ನ ಫ್ರೆಂಡ್ ಸರ್ಕಲ್ ಅತ್ನಾಂಡ ಇರೊಂಜಿ ಅಭಿಮಾನಿಗಳು ದಾದ ಬನೊಂದುಲ್ಲೆ ಇರುತ್ತೆ. ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಮಾತ ಕಡೆಡ್ಲ ಸರ್ ಪನ್ಲೆಕ್ಕನೆ ಮಸ್ತ್ ಪಾಸಿಟಿವ್ ರೆಸ್ಪಾನ್ಸ್ ಬರೋದುಂಡು. ಎಡ್ಡೆ ಉಂಡು ತೂಡು ಅಕ್ಲನ ಫ್ರೆಂಡ್ಸ್ ಪಂದ್ ತೂಪಿ ಲೆಕ್ಕ ಉಂಟು. ಕೆಲವರು ಪನೊಂದುಲ್ಲೇರು ಪಂಡ ರಡ್ನೆ ಸತಿ ಅಂಕುಲ್ ತೂಪ ಅಂಚ ಉಂಡು ಮೂವಿ ಎಡ್ಡೆ ಕತೆ ಉಂಡು ಒಂಜಿ ಮಾತೆರ್ನಲ ಎಫರ್ಟ್ ತೋಜುಂಡು ಸ್ಕ್ರೀನ್ ಮಿತ್ತಂದು ಪಂಡೇರು ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದು. ಅಂದ್ ಕತೆ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆದಂಡು ಬೊಕೈತ ವರ್ಕ್ ಸಿನಿಮಾಟೋಗ್ರಫಿ ಅವಡ್ ಮ್ಯೂಸಿಕ್ ಸ್ಪೆಷಲಿ ಸಾಂಗ್ಸ್ ಬೊಕ ಮ್ಯೂಸಿಕ್ ಅವೊಂಜಿ ಮಸ್ತ್ ಬ್ಯಾಕ್ಗ್ರೌಂಡ್ ಜೋಶನ್ ಕೊರ್ಪುಂಡು ಅವೊಂಜಿ ಮಾತೆರ್ಲ ಬನೊಂದುಲ್ಲೇರು ಅಂಚಸ್ರದ ಎಂಕಲ್ ಅವೊಂಜಿ ಬಾರಿ ಖುಷಿತ ವಿಚಾರ ಬೊಕ್ಕ ದದನ್ ಪಂಡ ನನಾತ್ ಜನಕುಲು ಒಂದು ಮಾತೆರೆಗ್ಲ ಒಂಜಿ ವಿಷಯ ಮೌತ್ ಪಬ್ಲಿಸಿಟಿ ಮನ್ಪೇರ್ತಲೆ ಅವತ್ತೆ ಅವೊಂದು ಉಂಡುತ್ತೆ. ಸೊ ಮಸ್ತ್ ಜನಷ್ಟು ಬರೋಂದುಲ್ಲೆ ಇರುತ್ತೆ ಅವೊಂಜಿ ಮಸ್ತ್ ಖುಷಿತ ವಿಚಾರ. ಮಸ್ತ್ ಮಸ್ತ್ ಎಡ್ಡೆ ರಿವ್ಯೂಸ್ ಕೊಡ್ತೇವೆ ಮಾತೆರ್ಲ ಅಕ್ಲ ಒಂಜಿ ಪಂಡ ಇಂಚ ಇಂದು ಮಾತೆರ್ಲ ಎಡ್ಡೆ ಇದು ಕೊಡ್ತೇವೆ ಅಕ್ಲ ಅಭಿಪ್ರಾಯನ ಪಂತೇರು ಓಲ್ಲ ಪಿಕ್ಚರ್ಡ್ ಬೋರ್ ಆಪುಜಿ ಪಿಕ್ಚರ್ಡ್ ಎಡ್ಡೆ ಸಾಂಗ್ ಲೈಕ್ ಅವೊಂಜಿ ಹೈಲೈಟ್ಸ್ ಪನೊಲಿ ಮೊಕ ಮ್ಯೂಸಿಕ್ ಪನೊಲಿ ಈವನ್ ಕೆಮರಾ ವರ್ಕ್ ವೆರಿ ಬಹುಶಃ ಎಂಕ್ಲ ಕೇಂದುಪ್ಪನ ಪ್ರಕಾರ ಮಾತೆರ್ಲ ಪನೊಂದುಪ್ಪುನು ಕೆಮರಾ ವರ್ಕ್ ಸೂಪರ್ ಪ್ಲಸ್ ಲೊಕೇಶನ್ಸ್ ಲೊಕೇಶನ್ಸ್ ಬಾರಿ ಎಡ್ಡೆ ಲೊಕೇಶನ್ ಎಡ್ಡೆ ಒಂಜಿ ಕಲರ್ ಕಾಂಬಿನೇಷನ್ ಬಾರಿ ಶೋ ಕೊಡು. ಮಧ್ಯಾಹ್ನ ಒಂಜನ ಫೋನ್ ಮಲ್ತದಕೇನಿ ಅವು ಲೊಕೇಶನ್ ನಿಕ್ಲು ಹೋಲ್ ಶೂಟ್ ಮಲ್ತಾರೆ ಅವೊಂಜಿ ಲೊಕೇಶನ್ ಒಂಜಿ ಎಂಕ್ಲೆ ಪನೊಲಿ ಸ್ಪೆಷಲಿ ಲಾಸ್ಟ್ ಆ ದೇವಸ್ಥಾನದ ಒಂಜ ನೀರ್ದ ನಡುಟ್ಟು ಅವು ಓಲ್ ಉಂಡು ಅವು ಅಡ್ರೆಸ್ ಎಂಡಕ್ಕೇನೊಂದಿದ್ದಾರೆ ಇತ್ತ ಒಂಜಿ ಮಧ್ಯಾಹ್ನ ಒಂಜಿ ಫೋನ್ ಕಾಲ್ ಬರ್ತದೆ ಅವೊಂಜಿ ಆ ಲೊಕೇಶನ್ ಪನ್ಪರ ಅಂದ್
ಒಂಜಿ ಲಾಸ್ಟ್ ಅವು ಎಂಡ್ ಅಪ್ ಅವು ನೀರ್ದ ನಡುಟು ಅಕ್ಲಕೇನೊಂದಿಲ್ಲ ಅವು ಓಲ್ ಎಂಕ್ಲೆ ಕೊಂಚ ಪನ್ಪರ ಅವು ದೇವಸ್ಥಾನ ಎಂಚಿನ ಯಾ ಬಂಡಿ ಯಾನ್ ಇಚ್ಛೆ ಅಂತ ಅವು ಶೂಟ್ ಮಾಡ್ತೀನಿ ಒಂಜಿ ವರಂಗ ಪನ್ಪಿನ ಪ್ಲೇಸ್ ನಮ್ಮ ಊರ್ದಾನೆ ಕಾರ್ಕಳ ಹೈಬ್ರಿಡ್ ರೂಟ್ ಬರ್ಪುಂಡು ವರಂಗ ಪನ್ಪಿನ ಪ್ಲೇಸ್ ಅವು ಏರೆಕ್ಲ ಗೊತ್ತಿತ್ತು ಇಂಚ ಬನ್ನಗ ಪುರ ಒಂಚೂರು ಆಯ್ತಾ ಇಂದು ಗೊತ್ತಾಪುಂಡು ನಮ್ಮ ಊರುಡೆ ಬಾರಿ ಪೊರ್ಲು ಬರುದ ಲೊಕೇಶನ್ ಸೊ ತುಳುನಾಡು ಶೂಟ್ ಆತಿನ ಸಿನಿಮಾ ಅಂತ ಬಂಟ ಎಂಗ್ಲೆ ಮಸ್ತ್ ಹೆಮ್ಮೆ ಆಪುಂಡು. ಓಕೆ ಮತ್ತೆ ನಮ್ಮೊಟ್ಟು ಪಾತೆರವರಿ ಫೋನ್ ರೆಡಿ ಆದುಲ್ಲೇರ್. ಹಲೋ ಹಲೋ ಸರ್ ನಮಸ್ತೆ. ನಮಸ್ತೆ ಇದನ್ನ ಪುದರ್ ಬುಕ್ಕ ಒಲ್ತು ಕಾಲ್ ಮಾಡ್ತಂದ್ರೆ ಸರ್ ನಾನು ಪ್ರಜ್ವಲ್ ಬಂದು ತೊಕ್ಕೊಟ್ಟು ಕಾಲ್ ಮಾಡಿದ್ದೆ. ಎಸ್ ಪಲ್ಲೆ ಸರ್ ಪಿಕ್ಚರ್ ತೂಯರ ಎಂಚೊಂಡು ಇರ್ನ ಒಂಜಿ ಒಪಿನಿಯನ್ ದಾದ ಎಡ್ಡೆ ಮೂವಿ ಸರ್ ಬಾರಿ ಖುಷಿ ಅನ್ನು ಮೂವಿಸೋದು ಎಡ್ಡೆ ಪ್ಲೇಸ್ ಸೆಲೆಕ್ಟ್ ಮಾಡ್ತಾರೆ ಎಂಕ್ಲ ಕುತ್ತಾರ್ದಂಚಿನ ಪ್ಲೇಸ್ ಸೆಲೆಕ್ಟ್ ಮಾಡ್ತದೆ ಒಂದು ಮೂವಿದ ಥಿಯರ್ಲ ಖುಷಿ ಆಪಣ ಎಂಕ್ಲ ಊರ್ದೆಲ್ಲ ಬರ್ತದೆ ಎಡ್ಡೆ ಸ್ಟೋರಿಲೊಂದು ಎಂಕ್ಲ ಮೂವಿ ನನ್ನ ಈಚೆನೆ ದುಂಬು ಹೋಗುದು ಸರ್. ಥ್ಯಾಂಕ್ ಯು ಪ್ರಜ್ವಲ್. ಓಕೆ ಬಾರಿ ಖುಷಿ ಅನ್ನು ಮೂವಿ ತೋದು ಈಚೆನೆ ನಿಕ್ಲ ಮೂವಿ ನನ್ನ ಎಡ್ಡೆ ಸ್ಟೋರಿಲ ಬೀಳ್ತಾರೆ ಬಾರಿ ಖುಷಿ ಅನ್ನು ತೋದಿಲ್ಲ ಬೊಕ್ಕಲ ನಮ್ಮ ಊರ್ಡೆ ಈಚಿನ ಪ್ಲೇಸ್ ಪೂರ ಉಂಡು ಅಂದ್ರೆ ಮತ್ತೆ ಐನೇ ಮೂವಿ ತಜ್ಪಾದಾರತ್ತೆ ಅವೇ ಬಾರಿ ಖುಷಿ ಅಂತೆ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಪ್ರಜ್ವಲ್. ಥ್ಯಾಂಕ್ ಯು ಸರ್ ಕಾಲ್ ಮಾಡ್ತೀನಿ. ಎಸ್ ಪನ್ನಿರ್ತಾರೆ ಸರ್ ಲೊಕೇಶನ್ ಬಗ್ಗೆ ವರಂಗ ಒಂಜಿ ಟೆಂಪಲ್ ಅವು ಜೈನ ಟೆಂಪಲ್ ಐಕ್ ಇತ್ತೆ ಮಸ್ತೇನ ಬರೋಂದುಲ್ಲೇರು ಬಟ್ ದುಂಬು ಎಂಕುಲು ಕಾಲೇಜ್ ಪೋಂದಿಪ್ಪನ ಎಂಕುಲು ಆ ಟೆಂಪಲ್ ಪೋದುಂತ ಅದಕ್ಕೆ ಏರ್ಲೆಜ್ಜಂಡ್ ಅಲ್ಪ ಎಂಕುಲು ಕಾಂಡಿರ್ದು ಬಯ್ಯ ಉಂಟು ಅಲ್ಪನೆ ಎತ್ತಿದ ಒಂಜಿ ಬೋಟ್ ಮತ್ತಂದ ದುಂಬುದ ಬೋಟ್ ಅದಾಗ ಐಟೆ ಪೋಂದು ಬತ್ತೊಂದು ಅಂಡ್ ಇತ್ತೆ ಇರ್ಪೋ ಎರಡು ಅಲ್ಪ ಅವು ಇರೆಗ್ ಒಂಜಿ ನಿಮಿಷ ಪುರ್ಸೊತ್ತಿಜ್ಜಿ ಪೂರ ಡೆವಲಪ್ ಆತ ಪನ್ನ ಜನಕ್ಕೂ ಬರೋಂದುಲ್ಲ ಟೂರಿಸಂ ಪ್ಲೇಸ್ ಲೆಕ್ಕ ಆತಂಡೆ ಬಾರಿ ಪೊರ್ಲುದ ಒಂಜಿ ಪ್ಲೇಸ್ ಅವು ಆ ಪ್ಲೇಸ್ ಒಂಜಿ ಶೂಟ್ ಮಲ್ಪೋಡು ಬಂದು ಎಂಕಲೆಗೆ ಅದಾನೆ ಒಂಜಿ ಆಲೋಚನೆ ಎತ್ತಂಡು ಸೊ ಒಂಚಸ್ರದ ಎಂಕಲೆ ಅವಕಾಶ ಎಲ್ಲ ದಿಗಂಡು ಈ ಸಿನಿಮಾಗ್ಲ ಅವು ಸೂಟ್ ಆಂಡು ಕತೆಕ್ ಸೊ ಫೈನಲಿ ಮಾತೆರ್ನ ವೈಡ್ಲ ಒಂಜಿ ಇತ್ತೆ ಉಂಡು ಒಂಜಿ ಮಸ್ತ್ ಖುಷಿ ಮಸ್ತ್ ಸಾಂಗ್ಸ್ ದ ಲೊಕೇಶನ್ ಕೇನೊಂದುಲ್ಲೇರ್ ಅವು ಓಲ್ ಅಂಚಿನ ಲೊಕೇಶನ್ ಓಲ್ ದಿಕ್ಕನಿ ಅಂಚ ಮಸ್ತ್ ಕೇನೊಂದುಲ್ಲೆ ನೆಟ್ ಬಹುಶಃ ಅಬ್ಸರ್ವ್ ಮಂತಿನ ಪ್ರಕಾರ ಪಂಡ ಹೆಚ್ಚಾದ ಏರಿಯಲ್ ಶಾಟ್ಸ್ ಉಪ್ಪುನ ಐಟ್ ಮಸ್ತ್ ನನ್ನ ಬ್ಯೂಟಿಫುಲ್ ಅದು ಬೈ ಎಸ್ ಮೇಡಮ್ ಇರ್ನ ಒಂಜಿ ಪನ್ಪುನ ಅಂಡ ಟೋಟಲ್ ಆಲ್ರೆಡಿ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪನ್ನೊಂದಾರ ಇತ್ತೆ ದಾದ ಪನ್ನೊಂದುಲ್ಲ ಇರ್ನ ಒಂಜಿ ಫ್ರೆಂಡ್ ಸರ್ಕಲ್ ದಾತಂದ ಪಿಕ್ಚರ್ ತೂಯಿ ಬುಕ್ಕ ಪಂಡ ಆಲ್ರೆಡಿ ಟೀಸರ್ ಟ್ರೈಲರ್ ರಿಲೀಸ್ ಆಗಿ ಬುಕ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇತ್ತು ಇತ್ತೆ ಬೈದು ಇತ್ತೆ ದಾದ ಪನ್ನೊಂದುಲ್ಲ ಅವೇ ಮಾತೆರೆಗ್ಲ ಮಸ್ತ್ ಖುಷಿ ಆಗ್ತದೆ ಮಾತ ಕಡೆಲ್ಲ ಅವೇ ಪಂಡದ ಒಲ್ಲ ಒಂಜಿ ಲೈಕ್ ಕರೆಕ್ಷನ್ಸ್ ಮಾತ ಫಿಲ್ಮ್ ಇಪ್ಪನೇ ಅಂಡ್ ಅವೇನು ಪನ್ಪಿನಿಲ್ಲ ಅವೇನ ಪನ್ನ ಒಟ್ಟಿಗೆ ಮೂವಿ ಎಡ್ಡೆ ಉಂಡು ಮಸ್ತ್ ಎಡ್ಡೆ ಕತೆ ಉಂಡು ಮಸ್ತ್ ವರ್ಕ್ ಮಾತಾಡ್ನಲ್ಲ ವರ್ಕ್ ಎಡ್ಡೆ ಆತಂದು ನಿಕ್ಲ ಎಫರ್ಟ್ಗೆ ತಕ್ಕ ನಿಕ್ಲಿಗೆ ರೆಸ್ಪಾನ್ಸ್ ತಿಕ್ಕೊಂದುಂಡು ಬೊಕ್ಕ ನಮಕ್ ನನಾತ್ ತೂವೊಲಿ ನನ್ನಲ್ಲ ಇಂಚಿತ್ತಿನ ಮೂವಿ ಬರಡೆ ನಿಕ್ಲ ಟೀಮ್ ಹಿಡ್ದೆ ಇಂಚಿತ್ತಿನ ಮೂವಿ ಬರೋಂದಿಪ್ಪಡಂದು ಮಸ್ತ್ ಜನ ಪನ್ನೊಂದಿದ್ದೇರೆ. ಓಕೆ ಓಕೆ ಯಾನು ನೆತ್ತ ನಡುಟು ಒಂಜಿ ಪ್ರಶ್ನೆ ಕೇಂದ್ರೆ ಬೈಕ್ ದಾದ ಪಂಡ ಒಂಜಿ ಮೂವಿ ರಿಲೀಸ್ ಆಪುನಂಚಿನ ಟೈಮ್ ಒಂಜಿ ಮುಂದು ಬತ್ತಿತ್ತು ಪಂಡ ನೆಟ್ಟು ಒಂಜಿ ದಾದನ ಒಂಜಿ ಒಂಜಿ ಊರ್ದ ಪುದಾರ್ನತನ ಒಂಜಿ ಮನೆತನದ ಪುದಾರ್ನ ಹಾಳು ಮನ್ಪುನಂಚಿನ ಒಂಜಿ ಉಪ್ಪು ಪನ್ಪುನಂಚಿನ ಒಂಜಿ ಪೋಟಿಗೆಲ್ಲ ಇತ್ತನಂಚಿ ನಾವು ನೆತ್ತ ಬಗ್ಗೆ ದಾದ ಪನ್ಪರ್ ಪಂಡ ಆ ಪಿಕ್ಚರ್ ತೂಯಿನಕ್ಲೆ ಆಲ್ರೆಡಿ ಗೊತ್ತಾಪುನಂಚಿನ ಕಂಟೆಂಟ್ ದಾಲ ಹೆಚ್ಚಿ ಪನ್ಪುನು ಎಂಕ್ಲೆಗ್ ಐತ ಬಗ್ಗೆ ಮಸ್ತ್ ಒಂಜಿ ಮುರಾನ್ನಿಜ ಒಂಜಿ ರಿಲೀಸ್ಗೆ ಒಂಜಿ ಅಡ್ಡ ಮೂಜಿ ದಿನ ಇಪ್ಪನಾಗ ಒಂಜಿ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಫೇಕ್ ನ್ಯೂಸ್ ಬೊಕ್ಕ ಇಂದು ಪೊಕ್ಕಡೆ ಜಂದೆ ಇಂದು ಮೆಸೇಜ್ ಕ್ರಿಯೇಟ್ ಮಲ್ತೆ ಮಸ್ತ್ ಫಾರ್ವರ್ಡ್ ಮಲ್ತೆ ಮಸ್ತ್ ಶೇರ್ ಮಲ್ತೇರು ಕೆಲವು ಮಸ್ತ್ ಬೊಡ್ಚಂದನ ಪಾಡಿಯರು ಪಿಕ್ಚರ್ದ ಬಗ್ಗೆ ನೆಟ್ ಮಸ್ತ್ ಅವಹೇಳನ ಉಂಡು ಜಾತಿ ನಿಂದನೆ ಉಂಡು ಬೊಕ್ಕ ಲಾಸ್ಟ್ ಕೆಲವು ಜನ ಬಂದ್ಬೇಕು ಭಯೋತ್ಪಾದಕರು ಮಾಡುವ ಫಿಲಿಮ್ ಒಂದು ಅವಲ ಒಂಜಿ ಕೆಲವು ಮೆಸೇಜ್ ಬರ್ತದೆ ಪಂಡ ಎಂಚಿನ ಜನ ನಮ್ಮ ನಡುಟು ಉಲ್ಲೇರು ಪನ್ಪುನ ಒಂಜಿ ಅವೇ ಎಂಕ್ಲೆಗ್ ಆಶ್ಚರ್ಯ ಒಂಜಿ ತುಳುಟು ಒಂಜಿ ಎಡ್ಡೆ ಸಿನಿಮಾ ಮಲ್ತೊಂದುಲ್ಲೇರು ಐಕೆ ಸಪೋರ್ಟ್ ಮಲ್ಪುಲೆ ಒಂಜಿ ವೇಳೆ ಅಂಚೆ ಮಲ್ಪಿನ ಈ ಪಿಕ್ಚರ್ ದ ಪುದಾರೆ ಆಲ್ಮೋಸ್ಟ್ ಎಂಕುಲಿತ್ತೆ ಒಂಜಿ ಅನೌನ್ಸ್ ಮಲ್ತದ ಒಂಜರೆ ವರ್ಷ ಅಂಡ್ ಐಟ್ ತುಂಬು ಸೆನ್ಸರ್ ಆಪನ ತುಂಬ ಅವಾರ್ಡ್ ನಮಕ್ ಸಾಂಗ್ಸ್ ಇಂದು ಮಲ್ಪನ ಆಡಿಯೋ ರಿಲೀಸ್ ಅವಾರ್ಡ್ ಟೀಸರ್ ರಿಲೀಸ್ ಅವಾರ್ಡ್ ಅಪ್ಪಾಗ ನಮಕ್ ಒಬ್ಜೆಕ್ಷನ್ ಇತ್ತಿನ ಪಾಡ್ದೊಲಿತ್ತು ನಮ್ಮ ದಾಲಾಂಡ ಐತ ಬಗ್ಗೆ ಒಂಜಿ ಸೀರಿಯಸ್ ಆದ ದಾಲಾಂಡ ಒಂಜಿ ಇಂದು ತೆತ್ತಂದು ಡಿಸ್ಕಸ್ ಮಲ್ತದ ಇಂಜಾನ ಮಲ್ದೊಲಿ ಇಂದು ಲಾಸ್ಟ್ ರಿಲೀಸ್ಗೆ ಒಂಜಿ ದಿನ ಇಪ್ಪನಾಗ ರೆಡ್ಡ ದಿನ ಇಪ್ಪನಾಗ ಸಡನ್ಲಿ ಬತ್ತದ ಅವು ಪುದರೇ ಬದ್ರೆ ಬಲ್ಲಿ ಅವು ಟಾಕೀಸ್ ರಿಲೀಸ್ ಮಲ್ಪೇರೆ ಬುಡ್ಪುಜ ಅಂಚೆ ಇಂಚ ಪಂಡದ ಮಾತಿರ್ಲ ತಗೊಂಜಿ ಕೆಲವು ನಮ್ಮ ನೆಟ್ ಇತ್ತಿನ ಮಾತೇನ ಬೆಲೆ ಮಸ್ತ್ ಸಪೋರ್ಟ್ ಏನ್ ದುಂಬುಡ್ದಿಂಚನೆ ಪನ್ನೊಂದಿಲ್ಲ ನೆಟ್ ಮಸ್ತ್ ಭಟ್ರನಾಕಲು ಇನ್ವಾಲ್ವ್ ಉಂಡು ಮೇನ್ ಪಾರ್ಟ್ ಮಲ್ತನಾರು ಭಟ್ರು ಅಂಚೆ ಮಸ್ತ್ ಎಂಕ್ಲ ಸಪೋರ್ಟ್ ಉಂಡು ಮಾತೆರ್ಲ ಎಂಕ್ಲ ಒಟ್ಟಿಗೆ ಉಳ್ಳೆ ದಾಲ ಅಂಚೆ ಇಜ್ಜಿನ ಮಾತೆರ್ಲ ಗೊತ್ತುಂಡು ಅಂಡ್ ಐಟ್ಲವು ಬೇತೆ ಪಿದೈದ ಒಂಜಿ ಒಂತೆ ಜನ ಒಂಜಿ ಫ್ಯೂ ಪೀಪಲ್ ಅಕಲ್ ಬತ್ತದವು ಅಂಚ ಅಂಡು ಇಂಚ ಅಂದು ಕೆಲವು ಪೂರ ಇಂಚ ಮಸ್ತ್ ಮಲ್ತೊಂದಿತ್ತೆ ಎಂಕ್ಲು ಪಂಡ
ಎಂಕ್ಲೆಗ್ ಬಂದ ಎಡ್ಡೆ ಪಬ್ಲಿಸಿಟಿ ತಿಕ್ಕಂಡು ಫ್ರೀ ಅದು ಆಯ್ನ ಪಬ್ಲಿಸಿಟಿ ಮಸ್ತ್ ತಿಕ್ಕಂಡು ಎಂಕುಲು ಅಕ್ಲೆಗ್ ಪೂರ ಧನ್ಯವಾದ ಪನ್ಪ ಎಂಕುಲು ಮಸ್ತ್ ಖುಷಿ ಅಂಡ ಆ ಬಗ್ಗೆ ಮಲ್ಪಡ್ ನಾನು ಅಂತೆ ಮಲ್ಪಾಡು ಪಂಡದು ಅಂಡ್ ಆ ಬಗ್ಗೆ ಪಿಕ್ಚರ್ ಇಂಚಿನಲ್ಲ ಜಿತೆ ತೂತಾರ ನೆಕುಲು ಪೂರ ಮಾತಿರ್ಲ ಪಿಕ್ಚರ್ ತೂತಾರ ಐಟ್ ಉಲ್ಟಾ ಅವೊಂಜಿ ಅಕ್ಲೆಗ್ ಪ್ರೌಡ್ ಆಪು ನಮ್ಮ ಈ ಅವೊಂಜಿ ಮುಕ್ಕಲೇನೆಕುಲು ಮಸ್ತ್ ಪ್ರೌಡ್ ಫೀಲ್ ಮಲ್ತದ ಈ ಪಿಕ್ಚರ್ ಅಂಚೆ ಮುಕ್ಕಲು ಪಣೊಂದುಲ್ಲ ಅಂಚೆ ಅದು ಇಂದು ಇರಕ್ಲ ಗೊತ್ತಿಪ್ಪು ಮಸ್ತ್ ಪಂಡ ಮಸ್ತ್ ಇದು ಮಲ್ತೇನೆ ಐಕೆ ಪೂರ ಕೋಡೆ ಸ್ಟಾಪ್ ಆತಂದ್ರೆ ಫುಲ್ ಸ್ಟಾಪ್ ಆತಂದ್ರೆ ಐಕೆ ಆನ್ಸರ್ ತಿಕ್ಕದಂದ್ರೆ ಇತ್ತೆ ದಾಲ ಇಜ್ಜೆ ಹಿಡಿದು ಬೊಕ್ಕ ಅವೇ ಸೇಮ್ ದಾದಂದು ಪಂಡ ಒಂಜಿ ಸಿನಿಮಾ ಎಡ್ಡೆ ಒಂಜಿ ಟೀಮ್ ಕಟ್ಟದು ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡದ ಒಂಜಿ ತುಳುಟ್ ಒಂಜಿ ಎಡ್ಡೆ ಫಿಲ್ಮ್ ಒಂದು ಉಂಡು ಒಂದು ಪಂಡ ಒಂಜಿ ನಿಜವಾದ ಗ್ರೇಟ್ ಸೊ ಅಂಚಸದು ಪನಗ ಆ ಗ್ಯಾಪ್ ಮಧ್ಯ ಮಧ್ಯ ಕೆಲ ಒಂಜಿ ಜನಕುಲು ಇಂಚ ಮತ ಪನಗ ರೂಮ್ ಪನಗ ಬೋರ್ಡ್ ಬಂದೆ ಮಲ್ತಿನ ಒಂದು ಸ್ಪೆಷಲಿ ಬೋರ್ಡ್ ಬಂದೆ ಬೋರ್ಡ್ ಬಂದೆ ಅವು ಜನಲ ಏರ್ ಆಲ್ಮೋಸ್ಟ್ ಎಂಗ್ಲೆ ಗೊತ್ತುಂಡು ಅವು ಏರ್ ಜನ ಪಂಡದ ಅವು ನಮ್ಮ ಮುಕುಲ್ ಹತ್ತು ಒಂದೇ ಐತ ಬೆತನೆ ಟೈಪ್ ಒಂದೇ ಜನಕುಲು ಉಲ್ಲೇರು ಆಕುಲು ಮಲ್ತದನ ಏರಂದಿಲ್ಲ ಎಂಕ್ಲೆ ಗೊತ್ತುಂಡು ಬೋರ್ಡ್ ಬಂದೆ ಮಲ್ತದೆ ಇತ್ತುಲೆ ಒಂಜಿ ಒವ್ವೇ ಒಂಜಿ ಸಮಾಜ ಅವಡು ಒವ್ವೇ ಸಮುದಾಯ ಅವಡು ಆಕು ಸಿನಿಮಾ ತೂನಿಯರ್ದು ಬಕ್ಕನೆ ವಿರೋಧ ಮಲ್ಪೇರ ಅತ್ತಂದೆ ದುಂಬೆ ಮಲ್ಪುಜಿ ದುಂಬು ಹಾಕಲಿ ತೂದು ಪೂಜೆ ತೂವಂದೆ ಬಾತಿನ ತಪ್ಪದೆ ತೂವಂದೆ ಪಾತಿರ್ನ ಅಥವಾ ತೂವಂದೆ ಪ್ರತಿಭಟನೆ ಮಲ್ಪುನಲ್ಲ ಒಂಜಿ ಹಾಕಲಿಗೆ ಒಂಜಿ ಗೌರವ ಗೊರ್ಪುಜಿ ತೂದು ಓಕೆ ಆಯ್ತದಲ್ಲ ಮಿಸ್ಟೇಕ್ ಇತ್ತಂಡು ಅವಕ್ಕೆ ಬಗ್ಗೆ ಪ್ರತಿಭಟನೆ ಮಲ್ಪನ ಅವಾರ್ಡ್ ಅವಿನ ಖಂಡಿತ ಅಧಿಕಾರ ಉಂಟು ಒಂದು ಇಂಟೆನ್ಷನ್ ಅಲ್ಲಿ ದಯಪನ ಒಂದು ಎಡ್ಡೆ ಸಿನಿಮಾ ಬರೋದು ಅವನು ಉಂತಾಗ ಅಂಚ ಒಂಜಿ ಉದ್ದೇಶ ದೀದೆ ಮಲ್ತಿನ ಅನ್ಪಿನ ಅಂದು ಅಂಡ ಜನಕ್ಲ ರೆಸ್ಪಾನ್ಸ್ ಇತ್ತೆ ಟಾಪ್ ಎಡ್ಡೆ ಬರೋ ಪೂರ ಜನಕುಲೇ ರಿಪ್ಲೈ ಆನ್ಸರ್ ಕೊಡ್ತಾರೆ ಜನಕುಲೇ ಬರ್ತದೆ ಅಕುಲೇ ಆನ್ಸರ್ ಕೊಡ್ತಾರೆ ಸೋಷಿಯಲ್ ಮೀಡಿಯಾದ ಅವಡು ಒವ್ವೇ ಕಾಲ್ಸ್ ದಾದಾಂಡಲ್ಲ ಒವ್ವೇ ಆಪೋಸಿಟ್ ಅದೇಂಕ್ಲೆಗ್ ಬತ್ತಂಡ ಆತನ ನೆಗೆಟಿವ್ ಕಮೆಂಟ್ಸ್ ಬತ್ತಂಡ ಅಕ್ಕುಲೆ ಫಿಲ್ಮ್ ತೂಯಿನ ಅಕ್ಲೆ ರಿಟರ್ನ್ ಕಮೆಂಟ್ಸ್ ಕೊರೊಂದುಲೆ ಅಕುಲೆ ಎಂಕ್ಲೆಗ್ ದಾಲ ಐಟಿಂದು ತೂದು ನಿಕ್ಲೆಗ್ ಆನ್ಸರ್ ತಿಕ್ಕೊಂಡು ಅಕುಲೆ ರಿಪ್ಲೈ ಕೊರೊಂದುಲೆ ಅಕುಲೆ ನಮ್ಮ ಯಾನ್ ದುಂಬೆ ಪಂದೆ ಎಂಗ್ಲ ಟೀಮ್ ಏರ್ಲ ಆನ್ಸರ್ ಮಲ್ಪನ ಆಗ ತೆಜ್ಜಿ ಎಂಚಿನ ಬೋಡನ ಅಕುಲು ಮೆಸೇಜ್ ಫಾರ್ವರ್ಡ್ ಮಲ್ಪಡು ಎಂಚಿನ ಶೇರ್ ಮಲ್ಪಡು ನಮ್ಮ ಅಕುಲೆಗ್ ಆನ್ಸರ್ ಅಕುಲೆ ತೂತ್ ಕೊರ್ಪೇರ್ ಪಂಡದು ಅಕುಲೆ ಕೊಡ್ತೇವೆ ವೀಕ್ಷಕರೇ ವಿಶೇಷ ನೇರಪ್ರಸಾರ ಕಾರ್ಯಕ್ರಮಗಳು ಒಂಜಿ ವಿರಾಮದ ಬುಕ್ಕ ಫಿರಬಾರ್ಪೆ ಕಂಬಳಬೆಟ್ಟು ಭಟ್ರನ ಮಗಳನ್ನೊಟ್ಟಿಗೆ ಒಂಜಿ ಪಾತೆರ ವಿಶೇಷ ನೇರಪ್ರಸಾರ ಕಾರ್ಯಕ್ರಮಕ್ಕೂ ಪಿರೋರಾಯನ ಮಾತೆರನ್ನ ಎತ್ಕೊಂಡೊಂದುಲ್ಲೆ ನಮ್ಮೊಟ್ಟಿಗೂ ಚಿತ್ರತಂಡ ಪಾತೆರ ಹೊಂದಿತ್ತು ಇತ್ತೆ ನಮ್ಮೊಟ್ಟಿಗೂ ಜಾಯ್ನ್ ಆಗ್ತೀರಿ ಒಂಜಿ ಚಿತ್ರದ ಒಂಜಿ ವರಿ ನಾಯಕ ನಟಿ ಶರತ್ ಪೂಜಾರಿ ಕಾಪು ವೆಲ್ಕಮ್ ಈರಡ್ದು ಸುರು ಮನ್ಪೆ ಈರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡುತ್ತೆ ಪಿಕ್ಚರ್ ತೂಯಿನಕ್ಲು ದಾದ ಬರೋಂದುಲ್ಲೇರು ಅತಂದ ಈರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇರಕ್ಕೆ ಎಂಚ ಆವೊಂದುಂಡುತ್ತೆ ಒಂಜಿ ವಿಷಯ ಪಂಡ ಒಂಜಿ ಎನ್ನೊಂದು ಸುರುತ ಮೂವಿ ಜನಕ್ಕಲ್ನ ರೆಸ್ಪಾನ್ಸ್ ಆಲ್ಮೋಸ್ಟ್ ಇರುತ್ತೆ ಕೋಡೆ ರಿಲೀಸ್ ಆಂಚು ಏತ್ ಜನ ತೂತೇರು ರೆಸ್ಪಾನ್ಸ್ ಎಡ್ಡೆ ಉಂಡು ನನಾತ್ ಒಂಜಿ ಜನಕ್ಕಲ್ ಥಿಯೇಟರ್ಗೆ ಬತ್ತದು ತೂದು ರಿವ್ಯೂಸ್ ಕೊರಡು ಪಂಪಿನ ನಂಜಿ ಅಭಿಪ್ರಾಯ ದಯಪಂಡ ನಮ್ಮ ಇಲ್ಲಡ್ಗುಲ್ದು ಎರ್ನಲಕೇನು ಆಯ ಪನ್ಪೆ ಎಡ್ಡೆ ಇಜ್ಜಿ ನಮ್ಮ ತೂದು ರಿವ್ಯೂ ಕೊರ್ನ ಕೊಂಜಿ ಪ್ಲಸ್ ಪಾಯಿಂಟ್ ಉಂಟು ಒವೇ ಒಂಜಿ ಮೂವಿ ಇತ್ತು ಎನ್ನ ಒಂಜಿ ಫಸ್ಟ್ ಮೂವಿ ಎಂಕೊಂಜಿ ಪಂಡ ಯಾನ್ ಫಸ್ಟ್ ಟೈಮ್ ಮಲ್ಪುಂಡು ಐಟ್ ಮಸ್ತ್ ತರದ ಒಂಜಿ ತಪ್ಪು ಉಪ್ಪರೆಲ್ಲ ಚಾನ್ಸಸ್ ಉಂಟು ಸೊ ನಮ್ಮ ತಪ್ಪುಗೂ ನಮ್ಮ ಏನೆಲ್ಲ ಮಲ್ತುಂಡ ನಮ್ಮ ಸರಿ ಮಲ್ತಂದು ಪೋಲಿ ಸೊ ನಮ್ಮ ಥಿಯೇಟರ್ಗೆ ಬತ್ತದೇ ನಮ್ಮ ತೋಡು ಪನ್ಪಿನ ಇಂಚಿಂದು ದಯಪಂಡ ನಮ್ಮ ತುಳುನಾಡು ಆತು ಮಲ್ಲ ಒಂಜಿ ಕಂಟ್ರಿಲತ್ತು ಸ್ಟೇಟ್ಲತ್ತು ಆಲ್ಮೋಸ್ಟ್ 13 ಥಿಯೇಟರ್ ಉಪ್ಪುಂಡು ಸೊ ನಮ್ಮ ತುಳುವರು ಬಂದ್ಬಿಟ್ಟಿಗೆ ನಮ್ಮ ಪೂರ ಒಂಜೆ ಸೊ ಅಪ್ಪ ಐಟ್ ಜಾತಿ ಬೇತ ಧರ್ಮ ಒಯ್ಟ್ಲ ಬರ್ಪಿಚ್ ಪಂಡ ನಮ್ಮ ತುಳುವೇರು ಆಲ್ಮೋಸ್ಟ್ ನಮ್ಮ ಒಯ್ಕ್ಲೊಂಜಿ ಪ್ರತಿಭಟನೆ ಮಲ್ಪುವ ತುಳುದ ವಿಷಯಕ್ಕೆ ಕೆಲವರ್ನ ಒಂಜಿ ಅಭಿಪ್ರಾಯ ಉಂಡು ಕಾಲು ಪ್ರತಿಭಟನೆ ಮಿತ್ತು ಲಕ್ಕದುಂತುವೇರು ಅಂಚ ತುಳುವೇರು ಬಂದ್ಬಿಟ್ಟು ಕೊಂಜಿ ತುಳು ಮೂವಿ ಮಲ್ಪೇರು ಐಕೊಂಜಿ ಬಜೆಟ್ ಓಡ್ ಕಾಸು ಪಂಡ ಹಗಲು ಆಗ ಕಾಸು ಇತ್ತದು ಮಲ್ಪುನತ್ ಅಗಲೆ ಕೊಂಜಿ ಆಸೆ ಪಂಡು ತುಳು ಮೂವಿ ದಾದಂಡಲ ಕೊರ್ಕಂದ್ ಆರು ಅಗಲ ಕಾಸು ಉಂಡು ಮಲ್ಪುನತ್ ಅದಕ್ಕೊಂಜಿ ಒಂಜಿ ಇಷ್ಟ ಪುಂಡು ಪಂಡ ಹೊಸ ಪ್ರತಿಭೆಲಿ ನಾರು ಪಾಡು ಇರು ತೆಂಕಲ್ನ ಆಲ್ಮೋಸ್ಟ್ ಮೂವಿ ಹಿಡಿತುಲೆ ಸ್ಪೆಷಲಿ ಥ್ಯಾಂಕ್ಸ್ ಹಲೋ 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 ನಮಸ್ತೆ ಹಲೋ ಹಲೋ ಸರ್ ಪನ್ಲೆ ಒಲ್ತು ಪಾತಿರೊಂದುಲ್ಲಾರು ತುಯ್ಯರ ಪಿಕ್ಚರ್ ಎಸ್ ಪನ್ಲೆ ಸರ್ ಪಿಕ್ಚರ್ ತುಯ್ಯರ ಎಂಚ ಉಂಡು ಪಿಕ್ಚರ್ ಎಲ್ಲ ಪೋಡು ಓಕೆ ಓಕೆ ಪಾತಿರ ಸರ್ ನಮ್ಮ ಪ್ರೊಡ್ಯೂಸರ್ ಉಲ್ಲೇರು ಅಂಚನೆ ವರಿ ಹೀರೋಲ ಉಲ್ಲೇರು ಹೀರೋಯಿನ್ ಉಲ್ಲೇರು ಹೀರೋಯಿನ್ ಅಂತ ಪಾತ್ರ ಪಲ್ಲೆ ಸರ್ ಯಾರು ಹರೀಶ್ ಬಂದು ಗೊತ್ತಿಲ್ಲ ರಾಮಾಜಿ ಹರೀಶ್ ಡೈಲಿ ಸುಮಂತ ಡೈಲಿ ಸುಮಂತ ಅಂತಾರೆ ಗೊತ್ತಾನು ಪಲ್ಲೆ ಸರ್
ಎಂಚು ಮೂವಿ ಕೊಡಪುರ ತೂತಿರ್ಗೆ ಇಲ್ಲಿರು ಇತ್ತೆ ಬತ್ತಿನ ರೆಸ್ಪಾನ್ಸ್ ಮಸ್ತ್ ಎಡ್ಡೆ ಉಂಟು ಸರ್ ಬಲೆ ತೂಲೆ ಬಲೆ ತೂಲೆ ಮಸ್ತ್ ಎನ್ನ ಯಾನ್ ವರ್ಕ್ ಮಲ್ತಂತ ನಲ್ಪಾರ್ದು ಜಾಬ್ ಅಂತ ಮಸ್ತ್ ಜನ ಬಂದು ರಿವ್ಯೂಸ್ ಕೊರಿಯರ್ ಸರ್ ಎಲ್ಲ ಪೂರ ಪೋಪ ಆವು ಎಡ್ಡೆ ಸರ್ ಬಲೆ ತೂಲೆ ನಿಕ್ಲೆಗೆ ಎಂಚಾಂಡ್ ಪನ್ಲೆ ಸರ್ ಓಕೆ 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 ಎಸ್ ಥ್ಯಾಂಕ್ ಯು ಸರ್ ಕಾಲ್ ಮಾಡ್ತೀನಿ ಎಸ್ ಪನೋದಿತ್ತಾರೆ ಸರ್ ಪನ್ಲೆ ಹೊಸ ಬೇರ್ನ ಪ್ರಯತ್ನ ಒಂದು ಪಂಡ ಸ್ಪೆಷಲಿ ನಮ್ಮ ಟ್ಯಾಂಕ್ಸ್ ಪಂಪಿನಲ್ಲ ಇಂಕಲ್ನ ಯುವ ನಿರ್ದೇಶಕಿ ಶರತ್ ಎಸ್ ಪೂಜಾರಿ ಬಗ್ಗದೋಟ ಅರೆಗ್ ಒಂಜಿ ಅರೆಗ್ ಈ ತುಳುನಾಡು ಮಸ್ತ್ ಕಲಾವಿದವರು ಪೇರ್ ಪಂಡ ಅರೆಗ್ ಎರೆಗ್ಲ ಒಂಜಿ ಕೊಡ್ತಿ ಒಂಜಿ ಪಂಡ ನನ್ನಲ್ಲ ಉಲ್ಲೆ ರಗಲೆ ಕೊಡ್ತೋಲಿ ದೇಪಂಡ ಅರೆಗ್ ಅನ್ನ ಒಂಜಿ ಆಸೆ ಇತ್ತನ್ ಹೊಸ ಕಲಾವಿದರ ನಟ್ಟುಗು ಮಲ್ಪಾಗ ಅಗಳ ದಾಯಗ ಆಪುಜಿ ಪಂದ ಆರು ಮಲ್ಪಾದೇರು ಎಂಕಲ್ ಮಲ್ತ ತೋಜದ ಆರು ಎಂಚ ಪಂತೇರು ಪ್ರತಿವರಿಲ್ಲ ಆಯ್ತು ಆಯೆ ಒಂಬೆ ಪಂದಲೆಜ್ಜಿ ಆರು ಎಂಚ ಪಂತೇರು ನಮ್ಮ ಎಂಚ ಮಲ್ತ ತೋಜದೇರು ಪೂರ ಸೊ ಅವೇ ಒಂಜಿ ಎಂಕ್ ಎನ್ನ ಒಂಜಿ ಖುಷಿ ಪಂಡ ಅವೇ ಬೊಕ್ಕೊಂಜಿ ಪಂಡ ಒಂಜಿ ಎಂಕೊಂಜಿ ಒಂಜಿ ರೋಲ್ ಕೊಡ್ತೇರು ಒಂಜಿ ಅಪ್ಪನ ಫೀಲಿಂಗ್ ಐಟ್ ಸತ್ಯ ಪಂಡ ಎಂಕ್ ಮಸ್ತ್ ಖುಷಿ ಏನ ಅವೇ ಒಂಜಿ ವಿಷಯ ಕೋಡೆಡ್ ದೀನಿ ಮುಟ್ಟಲ್ಲ ಸಾಲಿಡ್ ಒಂಜಿ ಎಕ್ಸ್ಪ್ರೆಷನ್ ಉಪ್ಪು ನಾವು ಮಾತೆರ್ಲ ಬಾರಿ ಬಾರಿ ಪುಗರೊಂದುಲ್ಲೇರ ಒಂಜಿ ಎಕ್ಸ್ಪ್ರೆಷನ್ ಬಣ್ಣ ಮಾತೆರ್ನ ತೂಯಿನಕ್ಲೆ ಒಂಜಿ ಬಾವುಕ ಜೀವಿಲ್ನ ಕಣ್ಣಿಟ್ಟು ಒಂಜಿ ನೀರು ತರ್ಪಾಯಿನಂಚಿನ ಒಂಜಿ ಸನ್ನಿವೇಶ ಅನ್ಪನೊಲ್ಲೆ ಪಂಡ ಆಲ್ಮೋಸ್ಟ್ ಕೋಡೆಡ್ದು ಈ ಮುಟ ಇಂಕ್ ಎನ್ನ ಪರ್ಸನಲ್ ಅದು ಮಸ್ತ್ ಜನ ಮೆಸೇಜ್ ಮಂತೊಂದುಲ್ಲೇರಿ ದೇಪಂಡ ಏನ್ ಕನ ಮನಸ್ಸಿಲ್ ಎಂದಿಜ್ಜಿ ಪಂಡ ಅವು ಸೀನ್ ಅಂಚೆ ಬರ್ಪುಂಡು ದೇಪಂಡ ಡೈರೆಕ್ಟರ್ ಇಂಕ್ ಅವು ಸೀನ್ ಪನ್ನಾಗ ಪಂಡ ಶೂಟಿಂಗ್ ಸ್ಟಾರ್ಟ್ ಆಡ್ದು ಮುಂಜಿ ಪಾತೆರ ಬಂದಿತ್ತೇರಿ ಇರ್ನ ಸೀನ್ ಇಂಚೆ ಇಂಚೆ ಬರ್ಪುಂಡು ನಾವು ಲಾಸ್ಟ್ಗ್ ಇಂಚೆ ಇಂಚೆ ಸೀನ್ ಉಂಡು ಪಂಡ ಇರ್ನ ಸೈಡ್ ಟರ್ನ್ ಆರೆಗ್ ಚಾನ್ಸಸ್ ಉಂಡು ಎರಡ ಮಲ್ಪೋಲಿ ಅಂತ ದೇಪಂಡ ಎಂಡ ಒಂಜಿ ಪಂಡ ಎಂಕೊಂಚೂರು ನರ್ವಸ್ ಆಯೆ ಪಂಡ ಮೇರೆ ಇಂಚ ಪಂಡೇರಿ ಎಂಡ ಮಲ್ಪೋಲಿಯಾ ದೇಪಂಡ ಎಂಕಲ್ ಏನ ಫಸ್ಟ್ ಮೂವಿ ನಮ್ಮ ಇಟ್ಲ ಮಂದ ಆರೊಂದು ಚಾನ್ಸ್ ಕೊಡ್ತೀರಿ ನಮ್ಮ ಮಲ್ದ ಸೊ ಮನದ ಈ ಅರ್ಥಕ್ಕೇರಿ ಏಮಂಡೆ ಓಕೆ ಸರ್ ಏನು ಮಲ್ಪ ಏನು ಸೊ ಏನು ಮಲ್ದೆ ಸೊ ಆಯ್ತಾ ರಿಸಲ್ಟ್ ಇಂಚೆ ಬರ್ಪುಂಡು ಮಂದು ಎಂಕೆ ನಂಬರ್ ಅಂತ ದೇಪಂಡ ಕೋಡೆ ಏನು ಉಡುಪಿ ಆಶೀರ್ವಾದ ಬಡ ಕೊಡ್ಲಾಡ್ಲ ರಿಲೀಸ್ ಮಾಡ್ತೇರಿ ಆಶೀರ್ವಾದಲ್ಲಿ ರಿಲೀಸ್ ಆಂಡ್ ಬಕ್ಕಂಚೆ ನಮ್ಮ ಕಾರ್ಕಳ ಸೊ ಫಸ್ಟು ಯಾನ ತೂಯೆ ಅವು ಸೀನ್ ಮಾಡಿ ಎಂಕೆ ಕನ್ನಡ ನೀರು ಬರ್ತೇನೆ ದೇವಣ್ಣ ನಮ್ಮ ಇಲ್ಲಡ್ಲ ಎನ್ನ ಅಪ್ಪನದ ಮನದ ಫೀಲಿಂಗ್ ಇಪ್ಪುಂಡು ಸೊ ನಮ್ಮ ಅವು ಸೀನ್ ತೋನ ಎನ್ನ ಅಮ್ಮನೇ ನಡಿ ನಂಕಲ ಒಂಜಿ ಬೇಜಾರಂಡ ಅದೇ ಸೊ ಆಲ್ಮೋಸ್ಟ್ ಎಂಕ್ ಏತು ಜನ ಪಂಡೇರಿ ಎಂಕ್ ಆ ವಿಷಯ ಒಂಜಿ ಮಸ್ತ್ ಖುಷಿ ಇಲ್ಲ ಸೊ ಎಂಕ್ ಮಾತೇರ್ಲ ಪಂಡ ಪ್ರತಿ ಒರಿ ಮೂವಿ ಇಲ್ಲ ಥಿಯೇಟರ್ ಕೊಲ್ದು ಆ ಮೂವಿ ತೂದು ಪೇರ ಬಂದಾಗ ಪೂರಗಲಂಜಿ ಫೀಲ್ ಔಟ್ ದೇ ಬಂದಾಗ ಎಂಕಲ್ ಇಲ್ಲಡ್ಲ ಇಂಚೆನೆ ಆ ಒಂದುಂಡು ಒಂಜಿ ಅಪ್ಪನ ಮಗನ ಒಂಜಿ ಎಂಚ ಫೀಲಿಂಗ್ ಸೊ ಅಂಚ ಅದೇ ಎಸ್ ನಾನೇನು ಹೀರೋಯಿನ್ ಕೇನೋಂಡ ಇರ್ನ ಒಂಜಿ ಕತ್ತಿ ಬತ್ತೊಂದು ಫೈಟ್ ಮನ್ಪುನಂಚಿನ ಸೀನ್ ಬಾರಿಪುನ ಲೈಕ್ ಲಾಸ್ಟ್ ಟೈಮ್ಲ ಪಂದಿತ್ತಾರ ಪಂಡ ಈಗ ಆಲ್ರೆಡಿ ಕೇಳ್ರ ಹಾಕೋದು ಕಳರಿ ಪಟ್ಟು ಪ್ರಾಕ್ಟೀಸ್ ಮಾಡ್ತದ ಅವು ಸೀನಲ್ಲಿ ಉಪ್ಪು ನಾವು ಮೂವಿಡ್ ಆಲ್ರೆಡಿ ಇತ್ತೆ ನಮ್ಮ ಬಾರಿ ಮಲ್ಲೊಂಜಿ ಪೋಸ್ಟರ್ಲ ಬೂರ್ದು ಐ ಮೀನ್ ಕಟ್ಔಟ್ಲ ಬೂರ್ದುಂಡು ನಮ್ಮ ಜ್ಯೋತಿ ದೈಟ್ ದಾದ ಒಂದು ಫೀಲ್ ಆಕ್ಚುಲಿ ಎಂಕ್ ಸತ್ಯವಾದ್ಲ ಗೊತ್ತಿಜ್ಜಂಡೆ ಏಕೋ ಫೈನಲ್ ಅಲ್ಪ ಕಟ್ಔಟ್ ಬೂರ್ನೆಟಲ್ಲ ಎಂಕ್ ಐಡಿಯಾ ನಿಜ್ಜಂಡ ಅವು ಆತ್ಮಲ ಒಂದು ಕಟ್ಔಟ್ ಮಾತ ಪಾಡುವೆರಂದೆ ಫಸ್ಟ್ ಪ್ರೊಡ್ಯೂಸರ್ ಪನ್ನಗ ಹೆಂಗ್ ಶಾಕ್ ಎನ್ನ ಫಸ್ಟ್ ಮೂವಿ ಇಂಚ ಮಾತ ಈತ್ ಗ್ರ್ಯಾಂಡ್ ರಿಲೀಸ್ ಆವೊಂದುಂಡು ಸೊ ಮಸ್ತ್ ಖುಷಿ ಆಂಡ ಅವೆಂತೂದು ಬೊಕ್ಕ ಪನ್ಪಿನಂಡ ಇರ ಪಂಡರ್ ಫೈಟ್ ಸೀನ್ ಅವು ಆಕ್ಚುಲಿ ಮೂವಿದ ಇಂಪಾರ್ಟೆಂಟ್ ಸೀನ್ ಎನ್ನ ಮಿತ್ ಇಪ್ಪು ನಂಚಿತ್ತಿನ ಇಂಪಾರ್ಟೆಂಟ್ ಸೀಕ್ವೆನ್ಸ್ ಮೂವಿದ ಸೊ ಎಂಕ್ ಪೋಡಿಗೆ ಆದಿತ್ತಂಡೆ ಯಾನ್ ಥಿಯೇಟರ್ ಕುಲೊಂದು ಇಂಚ ಕ್ರಾಸ್ ಮಂದಿ ಕುಲೊಂದೆ ಯಾನ್ ಕಣ್ಣಡ್ ನೀರ್ ಜತ್ತೊಂದು ನಮ್ಮ ಕೂಗ್ಬೇಡ ಚಂದ ಬರ್ತೊಂಟು ನೋಡು ಇಜ್ಜಿ ಎಂಕ್ ಆ ಒಂದು ಇಜ್ಜಿ ಏನ್ ಲೈಕ್ ಎಂಚ ನಮಕ್ ತೂನಾಗ ಅವು ಶೋಕ್ ತೋಜು ಬಟ್ ಆಡಿಯನ್ಸ್ ಎಂಚದೆ ತೊಂದು ಮಸ್ತ್ ಇಂಪಾರ್ಟೆಂಟ್ ಇತ್ತಂಡ ಸೊ ಐಕ್ ಮಸ್ತ್ ಜನ ಪುಗರ್ದೇರು ಎಡ್ಡೆ ಆತನಂದು ಪಂತೇರ ಸೊ ಮಸ್ತ್ ಖುಷಿ ಉಂಡು ಆ ವಿಷಯ ಎಸ್ ಪ್ರೊಡ್ಯೂಸರ್ ಸರ್ ಕೇನೊಂದಂಡ ಬಹುಶಃ ಒಂದು ಈ ರೀತಿ ಒಂಜಿ ಕಟೌಟ್ ಪೂರ ಪಾಡ್ನ ಅಂಚಿನ ಒಂಜಿ ನಮ್ಮ ತುಳು ಚಿತ್ರರಂಗದ ಪಂಡ ಈತ ಮಲ್ಲೆಡ್ ಒಂಜಿ ನಾಯಕಿನ ಒಂಜಿ ಪಾತ್ರ ಈತ ಮಂಚಿನ ಕಟೌಟ್ ಪೂರ ಪಾಡ್ನ ಒಂಜಿ ಬಾರಿ ಅಪರೂಪ ಅನ್ಪನಲ್ಲಿ ಬಹುಶಃ ಇಜ್ಜಿ ಈತ ನಡ ತೋಜ ಪ್ರಕಾರ ದಾದ ಪನ್ಪರ ಈತ ಬಗ್ಗೆ ಯಾನ್ ಎಂಕ್ಲ ಸ್ಟಾರ್ಟಿಂಗ್ ಇಂಚನೆ ಒಂಜಿ ಕಾನ್ಸೆಪ್ಟ್ ಇರೆ ಗೊತ್ತಿಪ್ಪು ಇದು ಎಂಕ್ಲ ಒಂಜಿ ಭಟ್ರೆನ ಮಗಲ್ ಇಂದು ಚಿತ್ರದ ಪ್ರತಿ ಒಂಜಿ ಇಂದುವೆ ಡಿಫ್ರೆಂಟ್ ಆದ್ ಮಲ್ತದ ಅಂಚನೆ ಪಾತೆರ್ ಕಾಲರ್ ಹಲೋ ಹಲೋ ಸರ್ ನಮಸ್ತೆ ನಮಸ್ತೆ ಒಲ್ತು ಕಾಲ್ ಮಂತಂದಲ್ಲ ಸರ್ ಏನೋ ಪುದಾರು ಬುಕ್ಕ ಪಿಕ್ಚರ್ ತುಯಾರ ಎಂಚಾಂಡ್ ಮುಲ್ಕಿರ್ದು ಪ್ರಕಾಶ್ ಬಂದಿ ಓಕೆ ತುಯಾರ ಸರ್ ಪಿಕ್ಚರ್ ಹಲೋ ಪಿಕ್ಚರ್ ತುಯಾರ ಸರ್
ಪಿಕ್ಚರ್ ತೂತುಜಿ ಓಕೆ ಚಿತ್ರತಂಡ ಉಂಟು ಪಾತೆರ್ಲೆ ಹಲೋ ಎಲ್ಲ ಪೂರಕಲಲ್ಲಿ ತೋರ್ಸುದಿಲ್ಲ ಓಕೆ ಪೂರೆಲ್ಲ ಪನ್ನೊಂದಿಲ್ಲ ಬಾರಿ ಲಾಯ್ಕ್ ಪಿಕ್ಚರ್ ಬೇರೆ ಕರೆಕ್ಟ್ ಅಂಚೆ ಒಂದು ಮನಸ್ಸಾವು ಎಲ್ಲ ಇಟ್ಟಾರೆ ಬಾರಿ ಮನಸ್ಸು ಮಂಡ ಎಲ್ಲ ಪೂರ ಫ್ಯಾಮಿಲಿ ದೊಡ್ಡ ಪೂರ ಪೋದು ಒಟ್ಟಿಗೆ ತೂಡು ಪ್ಲಾನ್ ಮಾಡೋಂದಾರ ಅಂಚಂಡ ಅಂದಂದು ಫ್ಯಾಮಿಲಿ ಉಂಟು ನಿಮ್ಗೆ ಆರು ಒಂಜಿ ತುಳುಕು ಒಂಜಿ ಪ್ರೋತ್ಸಾಹ ಕೊಡೋದಿಲ್ಲರಿ ಅಂಚನೆ ಐಕೆ ಎಂಟು ಒಂಜಿ ಪ್ರೋತ್ಸಾಹ ಕೊಡೋಡದೆ ಮಸ್ತ್ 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 ಥ್ಯಾಂಕ್ಸ್ ಇದ್ದಾರೆ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ತುಳು ಚಿತ್ರ ಪನ್ನಾಗ ಒಂಜಿ ಫಿಲ್ಮ್ ಗೊತ್ತೆ ಗ್ಯಾಸ್ ಕೊಡ್ತಾರೆ ಗ್ಯಾಪನ್ನಾಗ ಮೇಲ್ ಮೇಲ್ ಬರ್ತಿಲ್ಲ ಜನಕ್ಲೆಗ್ಲ ಒಂಜಿ ಉಂದಾಕು ನಿಕಲ ಪಿಕ್ಚರ್ಗಳು ಒಂಚೂರು ಸಾಪತ್ರ ಬರು ಗ್ಯಾಪನ್ನಾಗ ಮತ್ತೆ ಗ್ಯಾಸ್ ಕೊರಿಯಾದ ನನ್ನ ಪಿಕ್ಚರ್ ರೈತಾರೆ ಖಂಡಿತ ಬರಲ್ಲ ಏನು ಒಂದು ಫಿಲ್ಮ್ ನಿರ್ಮಾಪಕರನ್ನ ಇಡೀ ಇಂಡಸ್ಟ್ರಿ ಒಂಜಿ ರೈಸ್ ತುಳುಕು ಒಂಜಿ ಸುಧಾರ್ ಬರ್ತದೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ದಿನ ಎಲ್ಲ ಬರೋದು ಬೊಕ್ಕಾರು ಹೊಸ ನಟ ಒಂದು ಚಾನ್ಸ್ ಕೊಡ್ತಾರೆ ಆರ್ಲ ಬೊಕ್ಕ ಊರಿನಲ್ಲಿ ಆಶೀರ್ವಾದೋಡು ಆರ್ಲ ಒಂದು ಮಿಸ್ ಬರೋದು ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರ್ ಎಸ್ ಸರ್ ಪಾತ್ರ ಎಸ್ ಅಂಡ್ ಬಿಗಿನಿಂಗ್ ಅದು ಎಂಕ್ಲ ಒಂಜಿ ಡಿಫರೆಂಟ್ ಒಂಜಿ ಉದ್ಗ ಎಂಕುಲ್ ನೆತ್ತ ಆಡಿಯೋ ರಿಲೀಸ್ ಪ್ರತಿ ಒಂಜಿ ಡಿಫರೆಂಟ್ ಮಲ್ತಿತ್ತ ಅಂಚ ಒಂಜಿ ಸ್ಟಾರ್ಟಿಂಗ್ ನಮ್ಮ ನೆಕ್ಲ ಒಂಜಿ ಎಂಕುಲು ಆಕ್ಚುಲಿ ಮಲ್ತೆನ ಭಾರತ್ ಮಾಲ್ಡ್ ನೆತ್ತ ಇಂದು ನಮ್ಮ ಇಂಬೇರ್ ಮುಕ್ಲು 2 ಜನ ಮೂಲ್ ಮಲ್ತಿತ್ತು ಆಶೀರ್ವಾದದ ಅಂಚನೆ ನಮ್ಮ ಮೂಲ ಅರುಣ ಟಾಕೀಸ್ ಇಡ್ಲ ಒಂಜಿ ಉದ್ಘಾಟನೆ ಮಲ್ತಿತ್ತು ಎಂಕುಲು ದೀಪ ಅಂಚ ಮೂಲ ಒಂದು ಜ್ಯೋತಿಡ್ ಎಂಕುಲು ಮಲ್ಲ ಕಟ್ಔಟ್ ಯಾನ್ ಪಂಡಿತೆ ನಮ್ಮ ಹೀರೋಯಿನಿಗ್ಲೆ ಯಾನ್ ಪಂಡಿದ್ದಾನೆ ಯಾನ್ ಪಂಡ ಎಂಕ್ಲೆಕ ಒಂಜಿ ದುಮ್ಮನಾನಿ ಆರ್ನ ಒಂಜಿ ಫೋಟೋ ಮಿಸ್ ಆದಿತ್ತು ಸಾರಿ ಇತ್ತುನ ಆನಿದ ಸಾರಿ ಇಲ್ಲೆತ್ತು 19 ಆರೇನೆ ಇಂಚ ಒಂತದು ಕೈಟ್ ಇನ್ನು ಪೂರ ಪದ್ದಿದ್ದು ಆನ ಫೋಟೋ ದೆತ್ತದು ಇಮಿಡಿಯೇಟ್ಲಿ ಮಲ್ಪಾಯ ಎಂಗ್ಲು ರಾತರ ಪಾಪ ಮಸ್ತ್ ಕೆಲಸ ಮಲ್ತಿದೆ ಹರೀಶ್ ಪಂಡದ ಅರೆಗ್ ಮಸ್ತ್ ಥ್ಯಾಂಕ್ಸ್ ಪಂಪೇನ್ ಆರು ಗಡ್ಡೆ ದಿನ ಜೆತ್ತಿದ್ದಾರೆ ಅರೆ ಕೊಡ್ತೀನಿ ಎಂಗ್ಲು ಬುಧವಾರ ನೈಟ್ ಆರ್ಡರ್ 11 ಗಂಟೆಗೆ ಆರು ಬುಧವಾರ ನೈಟ್ ಇರ್ದು ಥರ್ಸ್ಡೇ ನೈಟ್ ಮುಟ್ಟ ಕಂಪ್ಲೀಟ್ ಮಲ್ತಿದ್ದು ಶುಕ್ರವಾರ ಮೋಸ್ಟ್ಲಿ 4 ಗಂಟೆಗೆ ಕಾಂಡೆ ಕಂಪ್ಲೀಟ್ ಬೆಲೆ ಮಲ್ತಿದ್ದೇವೆ ಬಾರಿ ಶೋಕ್ ಬೈದಿಂದ ಇದು ತೂದಿಪ್ಪರ್ ಜ್ಯೋತಿದ ಫ್ರೆಂಡ್ ಖಂಡಿತ ಒಂದು ಎಸ್ ನನ್ನ ಹೀರೋಡ ಪಾತೆರೋಡು ನಂಡ ನೆಕ್ಕು ತುಂಬು ಒಂದು ಶಾರ್ಟ್ ಮೂವೀಸ್ ಇಡತ ಇಂಚಿನದ ನಾನು ಆಕ್ಟಿಂಗ್ ಪೂರ ಮಲ್ತನ ಎಕ್ಸ್ಪೀರಿಯನ್ಸ್ ಇತ್ತು ಅತಂದ ಇರ್ನ ಫಸ್ಟ್ ಆಲ್ರೆಡಿ ಪಂಡರ್ ಇರು ಬಟ್ ಎಂಚೆತ್ತು ಒಂಜಿ ಡೈರೆಕ್ಟರ್ ಒಟ್ಟಿಗೂ ವರ್ಕ್ ಮಾಡ್ಕೊಂಡು ಎಕ್ಸ್ಪೀರಿಯನ್ಸ್ ಒಂಜಿ ಪಂಡ ಬೋಂಡ ಅದ ಗೊತ್ತಿಲ್ಲ ಸರ್ ಯಾನು ಅಂಚಿನ ಕಲಾವಿದ ಮಲ್ದಿಜಿ ದೇವಂಡ ನಾವು ಒಂಜಿ ಎಂಕೊಂಜಿ ಕ್ರೇಜ್ ಇತ್ತು ಈ ದಬ್ ಸ್ಮಾಶ್ ಮಲ್ಪನ ಫಿಸಿಕಲ್ ಅವು ಪರಮಾಲ್ ತಂದಿತ್ತೆ ಪಂಡ ಫ್ರೀ ಟೈಮ್ ದೇವಂಡ ಫ್ರೀ ಟೈಮ್ ಒಂಜಿ ಮಲ್ಪನ ಕ್ರೇಜಿ ಅವ ಇಂಚ ಮಂತಂದ್ ಬೋದ್ಬೇಕು ಅಭ್ಯಾಸ ಅದು ಬೋಂಡು ಎದೆಲ್ಲ ಮಲ್ಪುಂಡು ಸೊ ಎನ್ನೊಂಜಿ ಎಂಕಲ್ನ ಈ ಮೂಡಿ ಮೂಜಿ ನಾಯಕ ನಟೇರು ಪಂಡ ಮುಖ್ಯ ಪಾತ್ರ ಅಗ್ಲು ಮೂಜಿ ಜವನೆ ಒಂಜಿ ಕಂಬಳಬೆಟ್ಟುಡು ಬಟ್ಟನ ಮೂಜಿ ಜವನೇರು ಸೊ ಐಟ್ ಎಂಕಲ್ ಏರೆ ಪಂಡ ಒಂಜಿ ಬಟ್ಟಲು ಉಂಪಿಲಕ 3 ಜನಲ ಒಂಜಿ ಲಕ ಒರಿಲ್ಲೇರು ಶೈಲೇಶ್ ಬಿರುವ ಒಂಜಿ ಏನು ಬೊಕ್ಕ ಪ್ರದೀಪ್ ಶೆಟ್ಟಿ ಬಂದು ಒಲ್ಲೇರು ಸೊ ಆರು ಶೈಲೇಶ್ ಬಿರುವ ಎಂಕಲು ದುಂಬುಂಚಿಲ ಆಪ್ತ ಮಿತ್ರೇರಿ ಸೊ ಆರು ಏನ ಫೇಸ್ಬುಕ್ ಕೂಡ ಏನ ಪರ ತೊಗೊಂಡಿತ್ತೇರಿ ವಿಡಿಯೋಸ್ ಸೊ ಆರು ಬಂಡೇರು ನಮ್ಮ ಇಂಚ ಡೈರೆಕ್ಟರ್ ಉಳ್ಳೇರಿ ಆರು ಇಂಚ ಏನ ವಿಡಿಯೋ ಕೇಂದ್ರಿ ಸೊ ಆರು ಬಂಡೇರು ಆರು ಸೆಂಡ್ ಮಲ್ತೇರಿ ಆರಿಗೆ ವಿಡಿಯೋ ಐಕು ಯಾನ್ ಪಂಡೆ ಯಾನು ಇಂಚ ಟೈಮ್ ಪಾಸ್ಗೆ ಇಂಚ ಪರ ಮಲ್ಪುನ್ ಏನ ಆತ್ಮಗಲ ಕಲಾವಿದದ ಅಲತ್ತು ಬೊಕ್ಕ ಒಂದಿನ ಎಂಕಲ ಡೈರೆಕ್ಟರ್ ಆರೆ ಕಾಲ್ ಮಲ್ತೇರಿ ಇಂಕ್ ಸೊ ಆರು ಕಾಲ್ ಮಲ್ಪನಾಗ ಏನ್ ದೆತ್ತೊಂದುಜ್ಜಿ ಕಾಲ್ ದೇವಣ ಇಂಕ ರಿಪ್ಲೈ ಏನೇ ಬರೋಡು ಹಿಂಗ್ ಗೊತ್ತುಜ್ಜಿ ಆರ್ನ ಡೈರೆಕ್ಟರ್ ಇಂಕ ಆತ ಪರಿಚಯ ಇಜ್ಜಿ ಎಂಕ್ ಏನೇನೊಂದುಲ್ಲ ಎಂಡ ಒಂದು ಈತ್ ಮಲ್ಲ ನೆಟ್ ಇಂಕ ಮಲ್ಪರೆ ಆವ ಅಂಚ ಅವೊಂಜಿ ಎನ್ನ ಮಂಡಿ ಇಡುತ್ತೇನೆ ಸೊ ಬೊಕ್ಕ ಆರು ಏನಾನು ಲೆತ್ತೇರಿ ಆಡಿಷನ್ ತೆತ್ತೇರಿ ಇಂಕೊಂಜಿ ಅವೇ ಎನ್ನ ಇನಿ ಮುಟ್ಟ ಕೋಡೆಡ್ದು ನಾನು ಎನ್ನೂನು ಎನ್ನ ಲೈಫ್ ಒಂಜಿ ಒಂಜಿ ಎಲ್ಲೇ ಮಟ್ಟದ ಬನ್ಪಿನಿ ಟರ್ನಿಂಗ್ ಪಾಯಿಂಟ್ ಅವೊಂದುಂಡು ಬನ್ಪಿನ ಅಂಚಿ ಅವೇ ಒಂಜಿ ಖುಷಿ ಉಂಡು ಆತೆ ಸರ್ ಸೊ ಏನ ಕ್ರೆಡಿಟ್ ಡೈರೆಕ್ಟರ್ ಗಾರಿಗೆ ಓಕೆ ಫ್ರೆಂಡ್ ಸರ್ಕಲ್ ಬರುತ್ತೆ ಆತ ಪನದಲ್ಲಿ ಫ್ರೆಂಡ್ ಸರ್ಕಲ್ ಬಂಡ ಒಂಜಿ ಮೆಸೇಜ್ ಬರೋದುಂಡು ಬಂಡ ಕಾಪುಡು ನಮ್ಮ ಜೋಕ್ಲಾಡಿಗೆ ಉಂಡ ಅಂಚಿಂಚಿ ತಿರ್ಗುನು ಅಂಚೆ ಬರುತ್ತೇನದೆ ಸೊ ವರನ್ನೆ ಒಂಜಿ ಅಗಲಿಗೆಲ ಒಂಜಿ ಖುಷಿ ಬರ್ಪು ನಮ್ಮ ಊರುಡು ಬಂಡ ಬೇರೆಗೆಲ ಒಂಜಿ ಖುಷಿ ಬಂಡ ನಮ್ಮ ಊರ್ದ ಚೂರು ಮಿತ್ತು ಬರಡು ಇಟ್ಲ ಸೊ ಅವೇ ಮಾತಾಡಲ್ಲ ಅನ್ಪಿನಿ ನಮ್ಮ ತುಳುವೇರು ಒಂಜೆ ನಮ್ಮ ಅಗುಲ್ ಬನ್ಪೇರು ಮುಗುಲ್ ಬನ್ಪೇರು ಪಾತೇರ್ನಕ್ಕೆ ಏನ ವೇಸ್ಟ್ ಪಂಡ ಇರಿ ತುಳುನಾಡು ಮಲ್ಲ ಕಲಾವಿದಲೇರು ಪಂಡ ಹೊಸ ಬೇರು ಬತ್ತಿನಗಲಿಗೆ ಒಂಜಿ ಪ್ರತಿವರೆಗೆಲ್ಲ ಚಾನ್ಸ್ ಕೊರೋಡು ದೇವಣ ಎನ್ಕಲ್ನ ಪ್ರೊಡ್ಯೂಸರ್ ಸರ್ ಅವಡು ಡೈರೆಕ್ಟರ್ ಅವಡು ಎಂಕಲ್ನ ಇಡೀ ಟೀಮ್ ಪಂಡ ಏನೇ ಗೊತ್ತಿದೆ ಸರ್ ಟೀಮ್ ಬಂದ್ಬಿಟ್ಟಿಗೆ ಎಂಬೆ ಆಕ್ಟರ್ ಆಲಿರೋ ನಾವು ಪುರದ ಆಲಜ್ಜಿ
ಪಂಡ ಟೀಮ್ ವರ್ಕ್ ಆದ್ ಮಲ್ದಿನ ಒಂದೊಂಜಿ ಮೂವಿ ಅಡ್ಡೆ ಟೀಮ್ ವರ್ಕ್ ಅದು ಟೀಮ್ ವರ್ಕ್ ಪ್ರತಿ ಒಂಜಿ ಬೇಲ ಇತ್ತೆ ಯಾನೊಂಜಿ ನಾಯಕ ನಟಿ ಇಂಕೊಂಜಿ ಕೊರ್ತೇರ್ ಮಾರೆ ಯಾನ್ ಅವೇ ಸ್ಟೇಜ್ ಇಡುಪಡು ಅನ್ಪಿನದ ಆಲೆಜ್ಜಾನೆ ಈ ಕತೆ ಇಂಕಲ್ನ ಒಂಜಿ ಸ್ಟಾರ್ಟ್ ಮಂತ್ 2017 ಡಿಸೆಂಬರ್ ಸ್ಟಾರ್ಟ್ ಆದ್ ಶೂಟಿಂಗ್ तो रिलीज ಆಯ್ತು 1.5 ವರ್ಷದ ಜರ್ನಿ तो ಐಡ್ ತುಂಬ 6 ಮಂತ್ ಅಗಲನೆ ಇಂಜಿ ಪ್ರೊಡಕ್ಷನ್ ವರ್ಕ್ ಆವಂದಿತ್ತು ಆಲ್ಮೋಸ್ಟ್ 2 ಇಯರ್ ಸೊ ಬೊಕ ಸ್ಪೆಷಲಿ ಬಂಡ ಏರಿಗ ಗೊತ್ತುಂಡು ನಮ್ಮ ಅವೇ ಪನ್ಪೆರೆ ತುಳು ಭಾಷೆ ಎಡಮನೆ ನೈಕ್ ಸೇರವಡು ಒಂದು ಪನ್ಪಿನ ಮಸ್ತ್ ಉಂಡು ಸೊ ನಮ್ಮ ತುಳು ಲಿಪಿನ ಮಲ್ತದು ಸೊ ಅವೇನೆ ರಿಲೀಸ್ ಮಲ್ತೇರು ಐಡ್ ಬೊಕ್ಕ ನಮ್ಮ ಟೀಸರ್ ರಿಲೀಸ್ ತುಳು ಟೀಸರ್ ರಿಲೀಸ್ ಇತ್ತೆ ಕಲಾವಿದರಿಗೆ ಮನ್ಪುನತ್ತು ನಮ್ಮ ತವೆ ಒಂಜಿ ಸ್ಟಾರ್ ಆವಡು ಮಸ್ತ್ ಉಲ್ಲೇರು ಕಲಾವಿದ ಕನ್ನಡ ಐಟಿ ನೆಟ್ ಮಂದು ನಮ್ಮ ಅಂಚೆ ಬರ್ಚಿ ಪಂಡ ಒಂಜಿ ಆಶ್ರಮದ ಒಂಜಿ ಪಂಡ ದೇ ಪಂಡ ಒಂದೊಂಜಿ ಟೈಟಲ್ ಕಂಬಳಬೆಟ್ಟು ಭಟ್ರನ ಮಗಲ್ ಮಸ್ತ್ ಜನ ಪಂಡ ಒಂದೊಂಜಿ ಟೈಟಲ್ ಇನ್ನು ಕಾದುಂಡು ಸೊ ಐಕಾದ್ರೆ ಎಂಗಲ ಒಂಜಿ ಡೈರೆಕ್ಟರ್ನ ಅರ್ನಂಜಿ ಪ್ಲಾನ್ ಆಂಡ್ ದೇ ಪಂಡ ಒಂಜಿ ಪಣ್ಣನ ಒಂಜಿ ಸ್ಟೋರಿ ಬಂದಾಗ ನಮ್ಮ ಪಣ್ಣು ಜೋಕುಲ್ಡನೆ ಎಂಚಿ ಪಂಡ ಒಂಜಿ ಆಶ್ರಮದ ಜೋಕುಲ್ ಅದೇ ಪಂಡ ಟೀಸರ್ ನಮ್ಮ ರಿಲೀಸ್ ಮಲ್ಪ ನಮ್ಮ ಟೌನ್ ಹೋಲ್ಡ್ ಆಯ್ನಿ ಪ್ರೋಗ್ರಾಮ್ ಆವಂದೆಂಡು ಪೂರ ಬಟ್ ಐಟಿ ಸ್ಪೆಷಲ್ ಗೆಸ್ಟ್ ಈವನ್ ಎಂಕೆಲೆಲ್ಲ ಇರಲ್ಲ ಗೊತ್ತು ಜಂಚಿನ ಪಂಡ ಸ್ಪೆಷಲ್ ಗೆಸ್ಟ್ ಬಂದು ರನ್ನಿಂಗ್ ಎಡೆ ಉಂಡು ಎಂಡಿಗೆ ಪಂಡ ಆಡಿಯೋ ಏರೆಗಿಲ್ಲ ಗೊತ್ತು ಪಂಡ ಅಗಲು ಬತ್ತದ ಪ್ಲೇಸ್ ಈವನ್ ಎಂಕೆಲ ಟೀಮ್ ಮೇಟ್ ನಗಲೆಲ್ಲ ಇರಲ್ಲ ಗೊತ್ತು ಸಸ್ಪೆನ್ಸ್ ಆದತ್ತಂಡೆ ಲಾಸ್ಟಿಗೆ ಅವು ರಿಲೀಸ್ ಮಲ್ಪನ ಟೈಮ್ಗೆ ಆರೆ ಬಂದು ಲೆಪ್ಪನಾಗ ಒಂಜಿ ಪಬ್ಲಿಕ್ ಗೊರನ್ನೆ ಒಂಜಿ ಶಾಕ್ ಆಯ್ಲ ಡಿಫ್ರೆಂಟ್ ಫೀಲ್ ಅಂಚೆನೆ ಒಂಜಿ ಸ್ಪೆಷಲ್ ಅದ ಅಂಚೆನೆ ಟ್ರೇಲರ್ ಅಂಚೆನೆ ನಮ್ಮ ಒಂಜಿ ಗೊತ್ತು ಕಾರ್ಕಳ ವಿಜೇತ ಸ್ಪೆಷಲ್ ಕಾಲ್ ಅಲ್ಪನೆ ಅಂತ ಸೊ ಅವು ಎಂಕಲಿ ಬಂಡ ಒಂಜಿ ಎಂಕಲ್ನ ಏತ್ ಟೀಮ್ ಡುಲ್ಲೇರಿ ಪ್ರತಿ ಒಯ್ಯಗ್ಲ ಒಂದೊಂಜಿ ಸ್ಪೆಷಲ್ ಒಂದು ಪನೋಲಿ ಕನ್ನಡದ ಪಾತ್ಯರು ಅಣ್ಣಂಚಿ ನೋಡಿ ವೀಕ್ಷಕರೇ ಕಂಬಳಬೆಟ್ಟು ಭಟ್ರನ ಮಗಳ ನೊಟ್ಟು ಒಂಜಿ ಪಾತ್ಯರ ವಿಶೇಷ ಕಾರ್ಯಕ್ರಮ ಒಂಜಿ ವಿರಾಮದ ಬೊಕ್ಕ ಬರ್ಪೆ ಕಂಬಳಬೆಟ್ಟು ಭಟ್ರನ ಮಗಳ ನೊಟ್ಟುಗೊಂಜಿ ಪಾತ್ಯರ ವಿಶೇಷ ನೇರಪ್ರಸಾರ ಕಾರ್ಯಕ್ರಮಕ್ಕೂ ಪಿರರ ಸ್ವಾಗತ ವೀಕ್ಷಕರೇ ನಮ್ಮ ಚಿತ್ರತಂಡದೊಟ್ಟಿಗೂ ಪಾತ್ರ ಹೊಂದಿತ್ತ ಚಿತ್ರದ ಬಗ್ಗೆ ಮಾಹಿತಿ ಹೊಂದಿತ್ತ ನಿಖಿಲ ಒಂದು ಅಭಿಪ್ರಾಯನ ಎಂಕಲ್ಡ ಪಾಠನಲ್ಲಿ ಎಂಕಲ್ನ ಫೋನ್ ನಂಬರ್ ಟಿವಿದ ಸ್ಕ್ರೀನ್ ಮೆತ್ತು ಬರೋಂದು ನಾವು ಇತ್ತೆ ಎಂಕಲ್ನೊಟ್ಟಿಗೂ ಟೀಮಡು ಜಾಯಿನ್ ಆತೀರು ಲಯನ್ ಪ್ರಕಾಶ್ ಗಟ್ಟಿ ಮೇರು ಮೂವಿ ಟೀಮಡು ಪ್ರೊಡಕ್ಷನ್ ಮ್ಯಾನೇಜರ್ ಅದು ಅಂತೀರ ಎಸ್ ಸರ್ ಸ್ವಾಗತ ಇರಗೆ ಅಂಚನೆ ನಾನೋರಿ ಹೀರೋ ನಮ್ಮೊಟ್ಟಿಗುಳ್ಳೇರು ಪ್ರದೀಪ್ ಶೆಟ್ಟಿ ಕೊಳತೂರ್ ಇರಗ್ಲ ಸ್ವಾಗತ ಎಸ್ ಯಾನ ಪ್ರೊಡಕ್ಷನ್ ಮ್ಯಾನೇಜರ್ ಈರಡ ಪಾತ್ಯರು ಫಸ್ಟ್ ಲಾಸ್ಟ್ ಟೈಮ್ ನಮ್ಮ ಪಾತ್ಯರ್ನಾಗ ಪಂಡರಿಯಾನ್ ಮೇಜರ್ ಅದು ಪ್ರೊಡಕ್ಷನ್ ಮ್ಯಾನೇಜರ್ ಅದು ವರ್ಕ್ ಮಾಡ್ತೇವೆ ಒಂದು ಎಲ್ಲಿಯ ರೋಲ್ ಕೊಡ್ತೀರ ಬಟ್ ಪಿಕ್ಚರ್ ತೂನಾಗ ಈರನೇ ಬಾರಿ ಮಲ್ಲ ರೋಲ್ ಒಂದು ಹಾಕೊಂಡು ಅದು ಕರೆಕ್ಟ್ ಏನನ್ನ ಯಾನು ಪುಗಾರ್ ನಾನು ಸರಿ ಆಯ್ತು ದಾಮಂಡ ಎಂಗ್ಲ ಡೈರೆಕ್ಟರ್ ಎಂಗ್ಲ ಎಡ್ಡೆ ಒಂದು ಕ್ಯಾರೆಕ್ಟರ್ ಕೊಡ್ತೇರು ಯಾನು ಏತ್ ಮಲ್ದಿದೆ ಅವು ಜನಕ್ಕೂ ನೋಡು ಎಂಗ್ಲತ್ತು ಐಕೋಸ್ಕರ ಯಾನ ಐನ ಅಂಚಿನ ಸಸ್ಪೆನ್ಸ್ ದೀದಿತ್ತೆ ದಯಪಂಡ ಜನಕ್ಕೂಲ ಈಗ ಹೆಂಗೆ ಆಯ್ತಾ ರಿಪ್ಲೈ ಕೊರೋಡು ಬಂದು ದಯಪಂಡ ಇನಿಯಾನು ಈ ಟಿವಿದ ಮೂಲಕ ಪನ್ಪುಂದಾದ ಪಂಡ ಇಂಕ ಮಸ್ತ್ ಖುಷಿ ಆವೊಂದುಂಡು ಮಾತೆಲ್ಲ ಎಡ್ಡೆ ಒಪಿನಿಯನ್ ಕೊರೋಂದುಲ್ಲೇರು ಈ ಲಂಚ ಮಲ್ಪೋರಂದು ಯಾನು ಇಂಗ್ಲು ಎನ್ನಿದಿಜ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ದಾರ ಅವು ಆಯ್ತಾ ಕ್ರೆಡಿಟ್ ಪೂರ ನಮ್ಮ ಡೈರೆಕ್ಟರ್ ಶರತ್ತೇರಿಗೆ ಮಸ್ತ್ ಖುಷಿ ಆವೊಂದು ಹೀರೋಡ ಪಾತ್ಯರುಂಡ ಇದಾಗ ಒಂಚೂರು ಅನ್ಯಾಯ ಮಂದಿರ ನತೆ ಪಿಕ್ಚರ್ ಒರಿನ ರಡ್ಡು ಹೀರೋ ನಕ್ಲೆಗ್ಲ ಒಂಜಿ ಪಾರ್ಟ್ನರ್ ಒಂದುಲ್ಲೇರು ಇರಗ್ ಇತ್ತಿಜಿ ಬಟ್ ಎಡ್ಡೆ ರೋಲು ಪಂಡ ಬಾರಿ ಶೋಕುಡು ಬತ್ತಿನಂಚಿನ ಕತೆಟ್ ಪಂಡ ಸ್ಟಾರ್ಟ್ ಆಪನೆ ಹಿಡಿದು ಪನೋಲಿ ಒಂಜಿ ಬ್ಯಾಕ್ ಗ್ರೌಂಡ್ ವೈಸ್ ತ್ರೂ ದಾದ ಪನ್ಪಾರಿ ಎಂಚಾಂಡಿ ಎಕ್ಸ್ಪೀರಿಯನ್ಸ್ ಬಿಟ್ಟು ಸರ್ ಫಸ್ಟ್ ಆಫ್ ಆಲ್ ಒಂದೊಂಜಿ ವೇದಿಕೆ ಒಂಜಿ ಕೊರ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ವಿಪೋರ್ದಾಗಲಿಗೆ ಬೊಕ್ಕ ಮಸ್ತ್ ಥ್ಯಾಂಕ್ಸ್ ಪನೋಡಂಡ ಎನ್ನ ಫ್ರೆಂಡ್ ಬೊಕ ಶರತ್ಗೆ ಪನೋಡಾಪುಂಡು ಲೇಪನ್ನ ಆಯ ಎಂಕೊಂದೊಂಜಿ ಅವಕಾಶ ಕೊಡ್ತೀನಿ ಆಯ ಎಂಕುಲ್ ದುಮ್ಮೂರ್ ದಿಂಚಿ ಎಲ್ಲ ಒಂಜಿ ಪನ ಕಾಲೇಜ್ ದಿಂಚಿ ಆತ್ 8th ಸ್ಟ್ಯಾಂಡರ್ಡ್ ದಿಂಚಿ ಎಂಕುಲ್ ಸ್ಕಿಟ್ ಮಲ್ಪನಾಡು ಡ್ರಾಮಾ ಮಲ್ಪನಾಡು ಒಟ್ಟು ಮಲ್ತೊಂದಿತ್ತ ಬೊಕ್ಕ ಏನ್ M.Com ಮಲ್ಪನಾಗ ಆಯ್ ಜಾಬ್ ಮಲ್ತೊಂದಿತ್ತೆ ಅದೆಲ್ಲ ಬಂದೊಂದಿತ್ತೆ ನಮ್ಮ ಒಂಜಿ ಸ್ಕಿಟ್ ಮನ್ಪುಗ ಲೈಕ್ ಡ್ರಾಮಾ ಮನ್ಪುಗ ಶಾರ್ಟ್ ಮೂವೀಸ್ ಮನ್ಪುಗ ಅದ ಶಾರ್ಟ್ ಮೂವೀಸ್ ಲ ಮಲ್ಲಿತ್ತ ಆಯ್ತ ಬೊಕ್ಕ ಬಂದಿತ್ತೆ ಆಯಾಗೆ ಅಬ್ರಾಡ್ ಜಾಬ್ ಪೋರಿತ್ತು ಸೊ ಅದ ಬಂದಿತ್ತೆ ಪ್ರದೀಪ್ ನಮ್ಮ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಮೂವಿ ಮನ್ಪುಗ ನಮ್ಮ ಒಟ್ಟಿಗೆ ಪುಗ ನಮ್ಮ ಐತ ಬಗ್ಗೆ ಒಂಚು ಥಿಂಕ್ ಮಲ್ತೊಂದು ಪುಗ ಅಂದ್ ಯಾನ್ ಆತ ಅದಾಗ ಸೀರಿಯಸ್ ಆದ್ ಗೆತ್ತೊಂದಿತ್ತುಜಿ ಪಂಡ ಒಂಜಿ ಆಪುಂಡು ಒಂದು ಪನ್ನಗೆ ಎಂಕಲಿಗೆ ಏಪಲ್ ಅಂಚಾನೆ ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡ ಎಂಕುಲ್ ಎಸ್ ಪನ್ಪಿನಾಗು ಸೊ ಅದಾಗ ಎಂಕ್ ಗೊತ್ತಿತ್ತಜ್ಜಿ ಅಂದ್ ಬೊಕ್ಕಾಯಿ ಬತ್ತದು ಹೊರಾನೆ ಪಂಡಗಿ ನಮ್ಮ
ಮೂವಿ ಮಲ್ತೊಂದುಲ್ಲ ನಮ್ಮ ಐಕ್ ನಿನ್ನ ಒಂಜಿ ಲೀಡ್ ರೋಲ್ ಅದು ಗೆತ್ತೊಂದೊಂದುಲ್ಲೆ ಪಂದ್ ಐ ಕ್ಯಾನ್ ಡೆಫಿನೆಟ್ಲಿ ಎಸ್ ಪಂತೆ ಅನ್ ಸೊ ಆಯ್ಗ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಅನ್ ಪಾತೆರ್ ಒಂಜಿ ಕಾಲರ್ ಉಲ್ಲೇರ್. ಹಲೋ ಹಲೋ ನಮಸ್ತೆ ಸರ್. ಒಲ್ತು ಪಾತೆರ್ ಒಂದುಲ್ಲೇರ್ ಬೊಕ್ಕ ಇರ್ನ ಪುದಾರ್ ಬೊಕ್ಕ ಪಿಕ್ಚರ್ ತೂಯಾರ ನಂತೋರ್ದು ಗಣೇಶ್ ಪಾಚರಿಂದ. ಓಕೆ ಬನ್ನಿ ಸರ್. ಪಿಕ್ಚರ್ ತೂಯಾರ ಇದು ಕಂಬಳಬೆಟ್ಟು ಭಟ್ರನ ಮಗಲ್ ಮೂವಿ ಕೊಡೆ ಅಂತುಯೆ ಓಕೆ ಬಾರಿ ಶೋಕ್ ಬೈದಿದೆ. ಪ್ರತಿ ಪಂಡ ಮೈನ್ ಆದ್ ನಮ್ಮ ಪ್ರೊಡ್ಯೂಸರ್ ಹೊಸ ಜನಕ್ಲೆನ್ ಪೂರ ಪಾಡ್ದು ಒಂಜಿ ನಮ್ಮ ಶರತ್ ಪೂಜಾರಿ ಬೇರೆ ಒಂಜಿ ಬಾರಿ ಶೋಕದ ಒಂಜಿ ಫಿಲ್ಮ್ ತೆಗೆದೇರು ಅಂಚ ಅದು ಪುನಃ ತೂನಕನೆ ಇಂಕ್ಲೆಗ್ ಭಯಂಕರ ಒಂಜಿ ಆಯ್ತಾ ಒಂಜಿ ಎಂಡಿಂಗ್ ಎಂಚೋಪುನ್ ಪಂಡದು ಒಂಜಿ ಭಯಂಕರ ಇಂಟ್ರೆಸ್ಟೆಡ್ ಎಂಗ್ಲು ಪ್ರಿಯ ಬಾರಿ ಖುಷಿ ಆಂಡೆ ಬೊಕ್ಕ ಎಂಟೈರ್ ಟೀಮ್ ಪಂಡ ಆಯ್ತು ಒಂತ ಜನ ಮಾತ್ರ ಈ ನಮ್ಮ ಫಿಲ್ಮ್ ಇಂಡಸ್ಟ್ರಿ ಇಚ್ಚಿನ ಫುಲ್ ಬೊಕ್ಕ ಬಾಕಿ ದಕ್ಲೆನ್ ಪೂರ ಒಂಜಿ ಹತೋಟಿ ಕಂತು ಒಂಜಿ ಸೆಟ್ ಮಾಡ್ಕೊಡ ಅಂಡ ಒಂಜಿ ಮಸ್ತ್ ಬಂಗದ ಕೆಲಸ ఆయన ಪೂರ ಎಂಟೈರ್ ಟೀಮ್ ಮಾಡ್ತಿದ್ದಾರೆ. ಅಂಚನೆ ನಮ್ಮ ಪ್ರಕಾಶ್ ಗಟ್ಟಿ ಅವಡು ಪ್ರದೀಪ್ ಅವಡು ಮಕ್ಕಳು ಬಾರಿ ಶೋಕದ ಒಂಜಿ ನಟನೆಯನ್ನು ಮಾಡ್ತದೆ ಮಾತೆರೆಗ ಬೋರ್ಡ್ ಲೆಕ್ಕ ಒಂಜಿ ಎಂಟೈರ್ ಟೀಮ್ ಮಾತೆರ್ನ ದೂರ ರಚಿನಟ್ಟು ಬೇಪಂಡ ಪ್ರೊಡ್ಯೂಸರ್ ಅವಾರ್ಡ್ ಅರೆಗಲ ಒಂಜಿ ತೆನಕೊಂಜಿ ಕಾಸ್ಪಾಡ್ನ ಕರೆಗಲ ತೇಳಬೋಡತೆ ಎಂತ ಬರ್ಪುಂಡು ಎಲ್ಲ ಒಂಜಿ ಫಿಲ್ಮ್ ಪಂಪಿನ ಆಂಡಲ ಆರು ಒಂಜಿ ಎಟ್ಟೆ ಮನಸ್ಸು ಮಂತದ್ದು ಚೊಚ್ಚೆಲ್ಲ ಕಾಣಿ ಕೆಂದೆ ಪೊನೋಲ್ಯಾರನೆ ಎಡ್ಡೆ ಮನಸ್ಸು ಮಂತ ಪಾಡ್ತಾರೆ ಅಂಡ ಇಂದು ಈ ಫಿಲ್ಮ್ ಎಲ್ಲ ಲೆಕ್ಕಡ್ 100 days ಬಲಿಪೋಡು ಪಂಡದು ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಸರ್. ಅಂಚನೆ ಒಂಜಿ ಪ್ರಕಾಶ್ ಗಟ್ಟಿಡ್ ಒಂಜಿ ರಟ್ಟು ಪಾಡ್ತಾರ. ಸರ್ ಹಲೋ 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 ಪ್ರಕಾಶ್ ಅವರೇ ಬರಲಿ ಸರ್. ನಮ್ಮ ಇರ್ನ ಫಿಲ್ಮ್ ತೀಯ ನೆಟ್ ಎಂಕ್ಲೆಗ್ ಬಾರಿ ಖುಷಿ ಅಂಡ್ ಎಡ್ಡೆಡ್ ಪಾಯಿಂಟ್ಸ್ ಉಂಟು ಯಾನ್ ಬೊಕ್ಕ ಇನ್ನು ಕಾಂಡೆ ಪೇಪರ್ ತೂನಾಗ ಎಂಕ್ ಕೆಲವು ಈ ನಮ್ಮ ಬ್ರಾಹ್ಮಣ್ಸ್ ತಕ್ಕಲು ಒಬ್ಜೆಕ್ಷನ್ ಪಾಡ್ದಿರಿ ಐತೆ ನಮ್ಮ ಪ್ರೊಡ್ಯೂಸರ್ ಲೈಕ್ ಆನ್ಸರ್ ಮಲ್ತೇರಿ ಇಂಕ ಬಾರಿ ಖುಷಿ ಅಂಡ್ ಪೇಪರ್ ನೆಟ್ ಅಂಚಿನ ದೂರುನಂಚಿನ ಏರೆಗೆ ದೂರುನಂಚಿನಲ್ಲ ದಾಳ ಒಂಜಿ ತಪ್ಪು ದಿಕ್ಕಂದು ನಾಟ್ ಜೆತ್ತನಲ್ಲ ಅಂಚ ಅದು ಪುನಃ ಇನ್ನೊಂಜಿ ಎಂಟೆ ಫ್ಯಾಮಿಲಿ ಒಂಜಿ ಮೂವಿಂದೆ ಪನೋಲಿ ಒಂದು 100 days ಬಲ್ಪಾಡು ಅರೆ ಒಂಜಿ ನಮ್ಮ ಪ್ರೊಡ್ಯೂಸರ್ ಒಂಜಿ ನೆಟ್ ಒಂಜಿ ಎಡ್ಡೆ ನನ್ನ ದುಂಬುಗಳ ಫಿಲ್ಮ್ ಮಲ್ಪುನಂಚಿನ ಒಂಜಿ ಧೈರ್ಯ ಬರಡು ಪಂಡದು ಅಂದು ಸರ್ ಇಂದು ಒಂಜಿ ಹೊಸ ಪ್ರಯತ್ನ ಇತ್ನೆಟ ನಮ್ಮ ತುಳುಟು ಒಂಜಿ ವಿಭಿನ್ನವಾಯಿನ ಪ್ರಯತ್ನ ನಮ್ಮ ಮಲ್ತಿದ ನೆಕ್ ಮಾತೆಗ್ಲ ಈರ್ನಂಚಿನ ಒಂಜಿ ಸಪೋರ್ಟ್ ಮಲ್ತಿಂದ ನನಾತು ಹೊಸ ಪ್ರಯತ್ನ ಮಲ್ಪೊಲಿ ಎನ್ನಂಚಿನ ಮಸ್ತ್ ಜನ ಖಂಡಿತ ಸಪೋರ್ಟ್ ಉಂಟು ಸರ್. ಪಂಡ ಈರ್ ಕಾಸ್ ಪಾಡ್ನಕಲ್ಲ ಈರ್ ಆಲೋಚನೆ ಮನ್ಪೊಡತೆ ಅಂದು ಸರ್ ಹೊಸ ಜವನ ಪಾಡ್ದು ಎಂಚ ಇಂದು ಫಿಲ್ಮ್ ಬರ್ಪುಂಡು ಬಂದು ಇರಗಲ ಒಂಚೂರು ಪೋಡಿಗೆ ಎಪ್ಪೋಡು ಅಂದು ಸರ್ ಖಂಡಿತ ಇರ್ ನಾ ಪೋಡಿಗೆ ಒಂದು ಏಪಲ ಸಕ್ಸಸ್ ಆಪುಂಡು ನನ್ನ ದುಂಬುಗಳ ಇರ್ ನೆಕ್ಸ್ಟ್ ಫಿಲ್ಮ್ ಮಲ್ಪುನಕಲ್ಲ ಒಂಜಿ ಎಟ್ಟ ಟೀಮ್ ಮಲ್ಪುಲೆ ಅಂಚನೆ ಶರತ್ ಪೂಜಾರಿ ಫಸ್ಟ್ ಫಿಲ್ಮ್ ಒಂದು ಪನೊಂದಿಲ್ಲ ಆರ್ನಲ್ಲ ಪ್ರತಿ ಒಂಜಿಲ ಎಟ್ಟ ಒಂಜಿ ಇದು ಮಾಡ್ತಾರೆ ಅಂತೇನೆ ಪ್ರಕಾಶ್ ಕಟ್ಟಿ ಅವಾರ್ಡ್ ನಮ್ಮ ಪ್ರದೀಪ್ ಕುಮಾರ್ ಅವಾರ್ಡ್ ಮಾತೆಲ್ಲ ಎಡ್ಡೆ ಆಕ್ಟಿಂಗ್ ಎಂಟೈರ್ ಟೀಮ್. ಓಕೆ ಸರ್, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸರ್ ಫಾರ್ ಕಾಲ್ ಮಂತ ಪಾತಿರ್ನಿಕ. ಎಸ್ ಸರ್ ಮಾನವ ತಾರೀಕಿನ ಬೊಕ್ಕ ಇಂಕುಲ್ ಯಾನ್ ಆಳ್ವಾಸಡ್ ಜಾಬ್ ಮಲ್ತೊಂದಿತ್ತೆ ಸರ್. ಸೊ ಅದಾಗ ಒಂದು ಮೂವಿದ ವಿಷಯ ಬರ್ತಂಡು. ಫಸ್ಟ್ ಆಫ್ ಆಲ್ ಏರ್ಲ ಪೊಸತ್ತೋರಿ ದಾಲ ಡಿಫ್ರೆಂಟ್ ಮಲ್ಪನ ಜನಕ್ಕುಲ್ ಪನ್ಪೇರಿ ಆಯ್ ಮಂಡೆ ಸಮಾಜ ಅಂಚೆ ಇಂಚ ಬಂದು ಅಂಚನೆ ಇತ್ತೆ ಪ್ರೊಡ್ಯೂಸರ್ ಸರ್ಗಳ ಎಂಕಲ್ನ ಹೊಸ ಒಂಜಿ ಟೀಮ್ಗೆ ಕಾಸು ಪಾಡೋಡಂಡ ಅರ್ನಲ್ಲ ಒಂಜಿ ಮಸ್ತ್ ರಿಸ್ಕ್ದ ಕೆಲಸ ಆರ್ನ ಲೆಕ್ಕ ಸಪೋರ್ಟ್ ಮಲ್ಪುತ್ತೆ ನಗಲ್ ಎಂಕ್ ಅಂತ ತಿಕ್ಕದೇರಿ ಸರ್. ಹಲೋ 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 ಸರ್ ಒಲ್ತು ಕಾಲ್ ಮಂತೊಂದುಲ್ಲಾರು ತುಯರ ಪಿಕ್ಚರ್ ಎಂಚಾಂಡ್ ಒಂದು ಯಾನ್ ರವಿಕುಮಾರ್ ಬ್ಯಾಂಗ್ಳೂರ್ ಒಂದು ಎಸ್ ಪಲ್ಲೆ ಸರ್ ಬರ್ತಿತ್ತ ಬ್ಯಾಂಗ್ಳೂರ್ದು. ಓಕೆ ಓಕೆ ಹಲೋ ಎಸ್ ಪಲ್ಲೆ ಸರ್ ಪಲ್ಲೆ ಚಿತ್ರತಂಡ ಉಂಟು ಪಾತಿರ್ಲಿ ಬ್ಯಾಂಗ್ಳೂರ್ ಫಿಲ್ಮ್ ಥಿಯೇಟರ್ ಬರ್ತಿತ್ತ ಎಂಚಾಂಡ್ ಸರ್ ತುಯ್ಯಾರ ಪಿಕ್ಚರ್ ತೀಯ ಎಂಚಾಂಡ್ ಸರ್ ಮೂವಿ ತುಯ್ಯಾರ ಬಾರಿ ಪಿಕ್ಚರ್ ಮಸ್ತ್ ಥ್ಯಾಂಕ್ಸ್ ಸರ್. ಫ್ಯಾಮಿಲಿ ಸಮೇತ ಬಲ್ಲೆ ಸರ್. ರಾಲ್ಡ್ ಸಾಯ್ಬೇರೆಗ್ಲ ಬಕ್ಕ ನಮ್ಮ ಪ್ರಕಾಶ್ ಗಟ್ಟಿ. ಹಲೋ ಪಲ್ಲೆ ಸರ್ ಕೇನುಂಡು ಪ್ರಕಾಶ್ ಗಟ್ಟಿ ಮಸ್ತ್ ಥ್ಯಾಂಕ್ಸ್. ಥ್ಯಾಂಕ್ ಯು ಸರ್. ನನಾತು ಬರ್ತದ ನನಾತು ಮಾತೆಲ್ಲ ತೂನ್ಲೆ ಸರ್ ಇಂಚಿನಂಜಿ ತುಳು ಪಿಕ್ಚರ್ ಬರ್ನಾಗ ಬಾರಿ ಮಲ್ಲ ಒಂಜಿ ಕೊಡುಗೆ ಮಸ್ತ್ ಥ್ಯಾಂಕ್ ಯು ಸರ್. ಬಾಕಿದಾಗಲೆಲ್ಲ ಒಂಜಿ ಪನ್ಲೆ ಸರ್ ಇಂಚ ಪಿಕ್ಚರ್ ತೂಲೆ ಆಗಲ್ಲ ಒಂಜಿ ಇರು ಬ್ಯಾಂಗ್ಳೂರ್ ಬತ್ತ ತೂಯರ್ ಬಂದ ನನ್ನ ಬಾರಿ ಸಂತೋಷ ವಿಷಯ ಆ ದೂರದ ಬತ್ತದ ಒಂಜಿ ಮೂವಿದ ಮಿತ ಅಭಿಮಾನದ ತೂಯರತ್ತೆ ಅವು ಖುಷಿ. ಎಸ್ ಸರ್ ಧನ್ಯವಾದಗಳು ಸರ್ ಕಾಲ್ ಮಾಡ್ತೀನಿ ಪನ್ನೊಂದು. ಎಸ್ ಪಲ್ಲೆ ಸರ್.
ಐಡ್ ಬೊಕ್ಕ ಎಂಕಲ್ ಮೂವಿದ ಥಿಂಕ್ ಮಲ್ತೆ ಐಡ್ ಬೊಕ್ಕ ಏನ್ ಜಾಬ್ ಉಡ್ಪಿನ ಡಿಸೈಡ್ ಮಲ್ತೆ ಬೊಕ್ಕ ಎಂಕಲ್ ಮೂವಿ ಸ್ಟಾರ್ಟ್ ಮಲ್ತ ಐಡ್ ಬೊಕ್ಕ ಎನ್ನ V4 ಟೀಮ್ ಸಾರಿ ನಮ್ಮ ವಿ ರೀಚ್ ಟೀಮ್ ಲಿಂಕ್ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಸೊ ಪ್ರತಿ ಊರಿಗ್ಲ ಏನ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಒಂದು ಆಲ್ ಬಿಕಾಸ್ ಆಫ್ ಫ್ರೆಂಡ್ ಸಪೋರ್ಟ್ ಫ್ಯಾಮಿಲಿ ಸಪೋರ್ಟ್ ಬೊಕ್ಕ ಎನ್ನ ಜಾಬ್ ಮಲ್ಪನ ಟೀಮ್ ದ ಸಪೋರ್ಟ್. ಓಕೆ ಒಟ್ಟು ಒಂಜಿ ಓವರ್ ಆಲ್ ಟೀಮ್ ದ ಒಂಜಿ ಒಂದು ಪ್ರಯತ್ನ ಇದು ಆಲ್ರೆಡಿ ಮಾತಾಡೋ ಪ್ರೇಕ್ಷಕರ ಎಡ್ಡ ಪ್ರತಿಕ್ರಿಯೆ ದಾದ ಪನ್ಪ ಸರ್ ಒಟ್ಟು ನೆತ್ತ ಬಗ್ಗೆ ಇಂದೊಂಜಿ ಫಸ್ಟ್ ಟೈಮ್ ಒಂಜಿ ವಿಭಿನ್ನವಾದ ಎಂಕುಲು ಮಲ್ತನ ಒಂಜಿ ಪ್ರಯತ್ನ ಈತ್ನೆಟ ತುಳು ಇಂಡಸ್ಟ್ರಿ ಇಂಚಿನ ಒಂಜಿ ಫಿಲಿಮ್ ಮಸ್ತ್ ಜನ ನಮ್ಮನ್ ಪುಗರ್ನತ್ ನಮ್ಮ ಕೊಲ್ಲುದು ಮಸ್ತ್ ಜನ ಇಂಚ ಪನೊಂದುಲ್ಲೆದು ಫಸ್ಟ್ ಒಂಜಿ ಹೊಸ ಪ್ರಯತ್ನ ಒಂಜಿ ಮಲ್ತದ ಒಂಜಿ ಎಡ್ಡೆ ಸ್ಟೋರಿ ಆ ಕಂಟಿನ್ಯೂಟಿ ಸ್ಟಾರ್ಟಿಂಗ್ ಫ್ರಮ್ ದ ಬಿಗಿನಿಂಗ್ ಟು ಎಂಡ್ ಮುಟ್ಟ ಒಂಜಿ ಎಡ್ಡೆ ಇಂದು ಕೊರ್ತ ಎಂಕುಲು ಒಂಜಿ ಪಿಕ್ಚರ್ ತುಲೆ ಕಾಸು ಬರ್ಪುನು ಪೋಪುಂಡು ಮಲ್ಲ ವಿಷಯ ಆಂಡ ಒಂಜಿ ನಮ್ಮ ಒಂಜಿ ಕೊಡುಗೆ ಕೊರ್ತ ಒಂಜಿ ತುಳುನಾಡಕ್ಕೆ ಐನ್ ಒಂಜಿ ಮಾತೆರ್ಲ ಕೈ ಬತ್ತದು ಎನ್ನಂಚಿನ ಮಸ್ತ್ ಜನ ಒಳ್ಳೆ ಪ್ರೊಡ್ಯೂಸರ್ ನಕುಲು ಅಕ್ಲೆಕ್ಲ ನನ್ನ ಧೈರ್ಯ ಬರ್ತದೆ ಅಕುಲ ಬರುವೇರು ಹೊಸ ಹೊಸ ಜನಕ್ಲೆಗ್ ಮಸ್ತ್ ಟ್ಯಾಲೆಂಟೆಡ್ ಜನಕ್ಲು ಉಳ್ಳೇದು ನಮ್ಮ ನೆಟ್ ಹೊಸ ಹೊಸ ಬರ್ತದೆ ಅಕ್ಲೆಗ್ ಒಂಜಿ ಸಪೋರ್ಟ್ ಕೊರ್ಪುನ ಮಾತೆರ್ಲ ಬರ್ತದೆ ಪಿಕ್ಚರ್ ಮಾತೆರ್ಲ ಸಪೋರ್ಟ್ ಮಲ್ಪ್ಲೇನ್ ಪನ್ ಎನ್ನ ಸುರುಕಾದ ಎಂಕ್ಲಿಗೆ ಪಿಕ್ಚರ್ ಮಲ್ಪೆರೆ ಪ್ರತಿ ಒಂಜಿ ಕಡೆ ಎಂಕ್ಲು ಪೋನಾಗ ಏನೈತೆ ಪ್ರೊಡಕ್ಷನ್ ಕೆಲಸ ಮಲ್ಪನಾಗ ಪ್ರತಿಯೊಂದು ಕಡೆಗೆ ಪೋನಾಗ ಮಾತ ಜನಕರು ಭಾರಿ ಒಂದು ಉತ್ಸಾಹ ಉಲ್ಲಾಸಡು ಎಂಗ್ಲಿಗೆ ಪ್ರೋತ್ಸಾಹ ಮಲ್ದೇರು ಈ ಮೂವಿ ಬರೋಡೊಂದು ಕಾರಣ ಅಕುಲೇನೆ ಪನೋಡು ಎಂಗ್ಲಿ ಅಕುಲು ಆ ನಮ್ಮನೆ ಸಪೋರ್ಟ್ ಮಲ್ತ್ರೆ ನಂಗೆ ಕೊಂಚ ಈ ಮೂವಿ ಈ ಒಂದು ಲೆವೆಲ್ ಬತ್ತೊಂದು ಬಾಕಿ ಐಡಿಯಾಸ್ ಲಮ್ಮ ಉಪ್ಪು ಆಡ ಆ ಲೊಕೇಶನ್ಗೆ ಅಂಚಿನ ಜನಕ್ಕಲು ಬೋಡು ಆತ ಹೆಲ್ಪ್ ಕೆಲವು ಜನ ಮನಸ್ಸು ಕೊಡ್ತೀರಿ ಎಂಗ್ಲಿಗೆ ಫ್ರೀ ಕೆಲವು ಜನ ಲೊಕೇಶನ್ ಮನ್ಪ್ಲೆ ಎಂಗ್ಲ ಫ್ರೀ ಜಾಗ ಉಂಟು ಮನ್ಪ್ಲೆ ತೊಂದರೆ ಬನ್ನ ದಾದ ಆಂಡಲ್ಲ ಎಂಕ್ಲೂಲ್ಲ ಪನ್ಪನ ಒಂದು ಧೈರ್ಯ ಎಂಗ್ಲಿಗೆ ಮಲ್ಪೇರೆ ಅವಕಾಶ ಕೊಡ್ತೀರಿ ಅವೇ ಜನಕ್ಕೂ ಇನಿ ಥಿಯೇಟ್ರಿಗೆ ಬರ್ತದೆ ಎಂಗ್ಲೇನು ಹರಸದು ಒಂಜಿ ಎಡ್ಡೆ ಒಂಜಿ ಲೆವೆಲ್ ಕಂದು ಉಂತಾವನ ಅವು ಅಕ್ಲಿಗೆ ಐತಿರ ಅಕ್ಲಿಗೆ ಎಂಗ್ಲಿ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋದಿಲ್ಲ. ಎಸ್ ನಮ್ಮೊಟ್ಟು ಪಾತಿರುತ್ತೆ ನನ್ನೋರಿ ಕಾತೊಂದುಲ್ಲೇರು. ಹಲೋ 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 ಕಂಬಳಬೆಟ್ಟು ಭಾತ್ರನೆ ಎಸ್ ಪಲ್ಲೆ ಸರ್ ಕಂಬಳಬೆಟ್ಟು ಪನ್ಲೆ ಸರ್ ಎಸ್ ಪಲ್ಲೆ ಸರ್ ತುಯರ ಪಿಕ್ಚರ್ ಎಂಚಾಂಡು ಒಂದು ಎಂಕ್ಲೆ ಇಷ್ಟಮುಚ್ಚಿ ಜಾಸ್ತಿ ಬ್ರಹ್ಮಕಲಶ ಅದಿನಿ ಪಿಕ್ಚರ್ ತುಯರ ಬೆರಿ ಓಪನ್ ಅಂದ್ ಸರ್. ಹಲೋ ಪನ್ಲೆ ಸರ್ ಕೇಳೋಣ ಸರ್ ಪನ್ಲೆ ಎಲ್ಲ ಫೋಟೋ ಇಡ್ಬಿಡ್ಲ ಎಂಕ್ಲು ಸರ್ ಫ್ಯಾಮಿಲಿ ಸಮೇತ ಪೋಲೆ ಸರ್ ಅಂಚೆ ಎಂಗ್ಲೆ ಬ್ರಹ್ಮಕಲಶ ಅದು ಇನಿ ಆನು ಮುಗಿದು ಇಷ್ಟಮುಚ್ಚಿ ದೇವಸ್ಥಾನ ಸುಂದರಕ್ಕ ಸರಿ ಸರ್ ಸರಿ ಸರ್ ಎಸ್ ಪಂಡ ಎಲ್ಲ ದಿನ ಆರಾಮ ಉಂಡು ರಜೆ ಉಂಡು ಆರಾಮ ಪೋದು ಫ್ಯಾಮಿಲಿ ಸಮೇತರಾದ ಪೋದು ಪಿಕ್ಚರ್ ತೂವಲಿ ಪನ್ಪುನು. ಎಸ್ ಥ್ಯಾಂಕ್ ಯು ಸರ್ ಕಾಲ್ ಮಂತ್ ಪಾತಿರ್ನೆಕ್. ಎಸ್ ಈರ್ದಾದ ಪನ್ಪರ್ ಸರ್ ಒಟ್ಟು ಒಂಜಿ ಪ್ರಯತ್ನ ಒಟ್ಟು ಪ್ರಯತ್ನ ಏನೇ ಗೊತ್ತುಂಟು ಸರ್ ಮಸ್ತ್ ಬಂಗ ತಿಂದು ಐಕೊಂಜಿ ತಿಕ್ಕುನ ಒಂಜಿ ರಿಸಲ್ಟ್ ಉಂಡದೆ ಅವು ಎಕ್ಸ್ಪ್ರೆಸ್ ಮನ್ ಬರ ಆಪುಜಿ ಸರ್. ಸೊ ಇನ್ನಿತ ದಿನ ಒಂಜಿ ಮಸ್ತ್ ಖುಷಿ ಒಂದುಂಡು ಎಂಕುಲೊಂಜಿ ಈತು 1.5 ವರ್ಷದಿಂಚಿ ಬಂಗ ತಿನ್ನೆಕ್ ಜನಕ್ಕುಲೊಂಜಿ ಎಡ್ಡೆ ಫೀಡ್ಬ್ಯಾಕ್ ಪನ್ನ ಉಂಡತೆ ಸರ್ ಅವು ಮಸ್ತ್ ಖುಷಿ ಆಪುಂಡು. ಎಂಕುಲ್ ಪನ್ನ ಪ್ರತಿಯೊಂಜಿ ವಿಷಯ ಉಡ್ಲ ಎಂಕುಲ್ ಮಸ್ತ್ ಸ್ಟ್ರಗಲ್ ಮಲ್ದ ಸೊ ಐಕೊಂಜಿ ರಿಸಲ್ಟ್ ತಿಕ್ಕಂಡು ಸೊ ಇಂಚಾನೆ ನನಲ ಎಡ್ಡೆ ಪಾಸಿಟಿವ್ ರಿಸಲ್ಟ್ ತಿಕ್ಕಟ್ ಬಂದೆ ಅನ್ನೋ ಒಂಜಿ ಆಶಯ ಸರ್. ಎಸ್ ಇದು ಹೊರ್ತು ಎಂಕಲ್ ಒಟ್ಟಿಗೆ ಇತ್ತದು ನಿಕ್ಲೊಂದು ಎಕ್ಸ್ಪೀರಿಯನ್ಸ್ ಆವಡು ನಡತನಂಚಿನ ಜೊತೆಗೆ ಅಂಚನೆ ಪಿಕ್ಚರ್ ಉಪ್ಪು ನಂಚಿನ ವಿಚಾರಣೆ ಬಗ್ಗೆ ನಿಕ್ಲೆಗೆ ತೆರಪಾದ ಕೊರಿಯರ್ ಅಂಚನೆ ವೀಕ್ಷಕರಿಗ್ಲ ಮಾಹಿತಿ ಕೊರಿಯರ್ ನಿಕ್ಲೆಗೆ ಮಾತಾಡಕ್ಲ ಇಡೀ ಟೀಮ್ಗೆ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಸ್ಪೆಷಲಿ ಫಾರ್ V4 ಮಸ್ತ್ ಸ್ಟಾರ್ಟಿಂಗ್ ಹಿಡ್ದು ನಿಕ್ಲು ಎಂಕ್ಲ ಒಂಜಿ ಮಸ್ತ್ ಸಪೋರ್ಟ್ ಮಲ್ತದ ಇನ್ ದ ಬಿಗಿನಿಂಗ್ ಎಂಕ್ಲು ಪುದರ್ ಅನೌನ್ಸ್ ಮಲ್ಪನ ಹಿಡ್ದು ಪತ್ತನ ಎಂಟೈರ್ ಎಂಕ್ಲ ರಿಲೀಸ್ ಮುಟ್ಟ ಸಪೋರ್ಟ್ ಮಲ್ತದ ಐಕಾದ ಇನ್ನ ಪ್ರತಿ ಫುಲ್ಲು ಚಿತ್ರತಂಡದ ಪರವಾದ V4 ಗ್ರೂಪ್ಗೂ ಮಸ್ತ್ ಧನ್ಯವಾದ. ಥ್ಯಾಂಕ್ ಯು ಸೋ ಮಚ್. ಹೆಚ್ಚಿನ ಒಂಜಿ ಪ್ರಯತ್ನಗೆ ಏಪಲ ಎಂಕಲ್ನ ಖಂಡಿತವಾದ ಸ್ಪೆಷಲಿ ಈರ್ನ ಲಕ್ಷ್ಮಣ್ ಕುಂದಾರಕ್ಕೆ ಮಸ್ತ್ ಥ್ಯಾಂಕ್ ಯು ಸರ್. ಎಸ್ ಒಂದು ಕಂಬಳಬೆಟ್ಟು ಭಟ್ರನ ಮಗಲ್ ಚಿತ್ರತಂಡ ಎಂಕಲ್ನೊಟ್ಟಿಗೂ ಪಟ್ಟಣಂಜಿನ ವಿಚಾರ ಚಿತ್ರದ ಆದೊಂಡು ಒಂದು ಪಂಡೇರು ಪಂಡ ಕೆಲವೊಂಜಿ ಅಪವಾದಲು ಕೇಂದು ಬರೊಂದುತ್ತ ಐತ ಬಗ್ಗೆ ಆಂಡ ಅಂಚಿನ ದಾಲ ಇಜ್ಜಿ ಪನ್ಪುನವು ಚಿತ್ರ ತೂಂಡ ಗೊತ್ತಾಪುನೊಂದು ಪನೊಂದು ಪುನಃ ಆಬ್ವಿಯಸ್ಲಿ ಇತ್ತೆ ಮಾತರೆಗ್ಲ ಆ ನಿಟ್ ಆ ಪಂಡ ಆ ಒಂಜಿ ಸಂಶಯ ಇತ್ತೆ ನಿವಾರಣೆ ಆತನ ಪನ್ಪುನಂಚಿನವು. ಸೊ ಒಂಜಿ ಇಡೀ ಫ್ಯಾಮಿಲಿ ಪೋದು ತೋಪುನಂಚಿನ ಪಿಕ್ಚರ್ ಒಂದು. ಸೊ ಎಲ್ಲ ದಿನ ರಜೆ ಉಂಡು ಮಾತೆರ್ಲ ಫ್ಯಾಮಿಲಿ ಸಮೇತರ ಅದು ಎಕ್ಲ ಕೈತಲ್ದ ಥಿಯೇಟರ್ಗೆ ಪೋದು ತೂವಲಿಂದ ಪನೊಂದು ಈ ಒಂಜಿ ವಿಶೇಷ ಕಾರ್ಯಕ್ರಮ ನಿಡಿಗೆ ಮುಗಿತೊಂದುಲ್ಲೆ ಎಂದು ಈ ಪೂರ್ತದ ವಿಶೇಷ ನನ್ನ ದುಂಬದ ಕಾರ್ಯಕ್ರಮದೊಟ್ಟಿಗೆ ಪಿರತಿಕ್ಕುವೆ ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಅಂಚನೆ ಮನೋರಂಜನೆಗಾದ ತೂವೊಂದು ಪುಲೆ V4 ನ್ಯೂಸ್. ನಮಸ್ಕಾರ.